ದೂರದ ಪವಿತ್ರ ಸಾನ್ನಿಧ್ಯ ಪಂಡಿತ್ನ ಶ್ರೀ ದೇವರನ ಸಾನ್ನಿಧ್ಯಡಿ ಮಹತ್ವಬರ ವಿಟ್ಲ ಶ್ರೀ ಪಂಚಲಿಂಗೇಶ್ವರ ದೇವರನ ಸನ್ನಿಧಿಡಿ ಧಾರ್ಮಿಕ ಪೂಜಾ ವಿಧಿವಿಧಾನಗಳು ಅಂಚನೆ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ರಥೋತ್ಸವದ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮಗಳು ಸುಮಾರು ದಿನದಿಂದ ನಡೆಯುತ್ತದೆ. ಇದು ವಿಶೇಷವಾದ ಶ್ರೀದೇವರ ಸನ್ನಿಧಿಯಲ್ಲಿ ಮಹಾರಥೋತ್ಸವದ ವಿಜೃಂಭಣೆದ ಪುಣ್ಯದ ಪಾವನ ಸುದಿನ. ಈ ಸುದಿನಡಿ ಈ ಒಂಜಿ ಅಂಗನಡಿ ಶ್ರೀದೇವರನ ಸನ್ನಿಧಿಡಿ ಒಂಜಾತ್ ಜೋಕ್ಲಿನಿ ಕೂಡಿಬಾರ್ದು ಚಾವಡಿಡಿ ದೇವರನ ಸೇವೆ ಮಲ್ಪಡು. ಆ ಸೇವೆ ನೃತ್ಯದ ರೂಪಡು ಪದ್ಯದ ರೂಪಡಿ ಪರ್ಯಾವು ಅಂಜನಿ ವಿಶೇಷವಾದ ಆಮಂತ್ರಣ ಪರಿವಾರದ ನೇತೃತ್ವಡು ಈ ಪರಿಸರದ ಅವೇತೋ ವೇದಿಕೆಲೇನೆ ಪಟ್ಟು ನೆಂಚಿತ್ನ ಪ್ರತಿಭೆಲೆಡ್ದು ಗ್ರಾಮೀಣ ಉತ್ಸವ ಬಂದ್ರಂಜಿತ್ನ ವಿಶೇಷ ಕಾರ್ಯಕ್ರಮ ಒಂದು 2 ಗಂಟೆದ ಹೊರತು ಈ ಚಾವಡಿಡಿ ನಿಖಲ್ನ ಎದುರು ತುಜಿಪವರಲ್ಲ ಅಂಚನೆ ದೂರಡಿತ್ರಂಜಿತ್ನ ಭಗವದ್ಭಕ್ತರ ನಕ್ಲಿ ದೂರಡಿತ್ರಂಜಿತ್ನ ಕಲಾ ಬಂಧುಗಳ ನಕ್ಲಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಕೈತಲ ಬರ್ತದೆ ಕಾರ್ಯಕ್ರಮನೇ ಪೊರಲು ಮಲ್ತೊಕೊಂಡು ಬಂದ ವಿನಂತಿ ಮಲ್ತಂದಲ ಬಂದಲೆ ಇನ್ನು ವಿಶೇಷವಾದ ಈ ಒಂಜಿ ಸನ್ನಿಧಿ ಬತ್ತನ ಜೋಕ್ಲೆಗೆ ಓವೇ ತರತ ವಿಘ್ನೆಲ್ಲ ಬರಬಲ್ಲಿ ಅಖಿಲ್ ಮಲ್ಪನಜಿತ್ನ ಪ್ರತಿಭೆಗೆ ಓವೇ ತರತ ತೊಂದರೆ ಎಲ್ಲ ಬರಬಲ್ಲಿ ಬಂಡದೆ ಶ್ರೀ ದೇವರನ ಎದುರು ದೀಪ ಪ್ರಜ್ವಲನೆ ಮಲ್ಪನಜಿತ್ನ ಎಲ್ಲ ಕಜ್ಜೆನು ನಮ್ಮ ಜೀವಂದ ಅಂಚನೆ ಈ ಕೆಲಸ ಕಾರ್ಯಡೆ ಇನ್ನು ಚಾವಡಿಗೆ ಬಿಡತ್ತಾರೆ ದೀಪ ಪ್ರಜ್ವಲನೆ ಮಲ್ಪರಿಪ್ಪನಾರು ಜಯರಾಮ್ ಬಳ್ಳಾಲ್ ದಯಮತ್ತದೆ ಚಾವಡಿಗೆ ಬರಡು ಬಂದು ಪ್ರಾರ್ಥನೆ ಮತ್ತೊಂದಲ್ಲ ಅಂಚನೆ ರವಿವರ್ಮ ಬಳ್ಳಾಲ್ ವಿಟ್ಲ ಅರಮನೆದ 2 ಜನಲ ಚಾವಡಿಗೆ ಬರಡು ಅಕಲ ಒಟ್ಟಿಗೂ ರಜತ್ ಭಟ್ ವಿಟ್ಲ ದಯಮತ್ತದೆ ಚಾವಡಿನೇ ಮಿತ್ರಡ ಪನ್ನಕ್ಲಿಡ ವಿನಂತಿ ಮತ್ತೊಂದಲ್ಲ ಇನಿ ಪೊರ್ಲುದ ಕಾರ್ಯಕ್ರಮ ದಯಮತದ ಮಾತಿಲ್ಲ ಈ ಕಾರ್ಯಕ್ರಮನೇ ತೂದು ಸಹಕಾರ ಮಲ್ಪಡ ಬನ್ನಕ್ಲಿಡ ಪ್ರಾರ್ಥನೆ ಮತ್ತೊಂದಲ್ಲ ಆತ್ಮೀಯ ಬಂಧುಲೆ ಅಂಚನೆ ನಮ್ಮೊಟ್ಟಿಗೂ ರಾಕೇಶ್ ಪೊಳ್ಳಲಿ ಆಮಂತ್ರಣ ಪರಿವಾರ ನಮ್ಮೊಟ್ಟಿಗೆ ಆರ್ಲ ಚಾವಡಿಗೆ ಬರಡು ಬಂದು ಈ ಸಂದರ್ಭಡು ಪ್ರಾರ್ಥನೆ ಮಾಡ್ತಂದಲೆ ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಶ್ರೀ ದೇವರನ ಸನ್ನಿಧಿಡಿ ಆಮಂತ್ರಣ ಗ್ರಾಮೀಣ ಉತ್ಸವದ ಬಾರಿ ಪೊರ್ಲುದ ಕಾರ್ಯಕ್ರಮನ ನಮ್ಮ ಮಲ್ತಂದಲ್ಲ ಇನ್ನು ವಿಶೇಷವಾದ ಕಾರ್ಯಕ್ರಮಕ್ಕೆ ಪೊರ್ಲು ಮಲ್ಪರಿ ಪಂಚಾಯತ್ನ 4 ಜನ ಅತಿಥಿನಕಲೆ ನಮ್ಮೊಟ್ಟಿಗೆ ಇನ್ನು ನಂಗೆ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರ ಹೆಚ್ಚಿನ ರೀತಿಯ ಸಹಕಾರ ಮಾಡ್ತದೆ ಶ್ರೀ ದೇವರನ ನೀತಿಡಿ ಸೇವಾ ರೂಪ ಮಲ್ಪಂಚಿತ್ನ ಕಲೆಕ್ಕೆ ಒಂಜಾತ್ ಪೊರ್ಲುದ ಮನಸ್ಸಿನ ಒಪ್ಪಾದೆ ನಮ್ಮೊಟ್ಟಿಗೆ ಇಪ್ಪನಾರೆ ಜಯರಾಮ್ ಬಳ್ಳಾಲ್ ಮೇರೆನೆ ಈ ಸಂದರ್ಭ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಮೇರೆಗೆ ನಮ್ಮ ಶಿವ ಅಳದಂಗಡಿ ಮೇರೆ ಪೂ ಕೊರ್ದು ಸ್ವಾಗತ ಬಂದು ವಿನಂತಿ ಮಲ್ತೊಂದಲ್ಲ ಅಭಿನಂದನೆ ಅಂಚನೆ ನಮ್ಮೊಟ್ಟಿಗೆ ಇಪ್ಪನಾರೆ ನನ್ನರ ನಂಗೆ ಪೊರ್ಲುದ ಕಾರ್ಯಕ್ರಮಕ್ಕೂ ಯಶಸ್ವಿ ಸಹಕಾರ ಕೊರ್ಪನಾರೆ ರವಿವರ್ಮ ಮೇರೆ ನಮ್ಮೊಟ್ಟಿಗೆ ಮೇರೆಗಳ ಸೇರಿನ ಮಾತ ಗೊಂದಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದಲ್ಲ ಮೇರೆಗೆ ಅಶ್ವೀಜ್ ಸುಳ್ಯ ದಯಮಂತ ಚಾವಡಿ ಬರ್ತದೆ ಪೂ ಕೊರ್ದು ಸ್ವಾಗತ ಬಂದು ವಿನಂತಿ ಮಾಡ್ತಂದಲ್ಲ ಅಶ್ವೀಜ್ ಅತ್ರೇಯ ಸುಳ್ಯ ಪೂ ಕೊರ್ದು ಸ್ವಾಗತ ಬಂದು ವಿನಂತಿ ಮಾಡ್ತಂದಲ್ಲ ಧನ್ಯವಾದಗಳು ಅಂಜನೆ ನಮ್ಮೊಟ್ಟಿಗೂ ನನರೇ ಭಿನ್ನೆ ರಜತ್ ಭಟ್ ಮೇರೆ ನಮ್ಮೊಟ್ಟಿಗೆ ಮೇರೆಗೆ ಧನಲಕ್ಷ್ಮಿ ವಿಟ್ಲ ಚಾವಡಿ ಬರ್ತದೆ ಪೂ ಕೊರ್ದು ಸ್ವಾಗತ ಬಂದು ಪ್ರಾರ್ಥನೆ ಮಾಡ್ತಂದಲ್ಲ ಧನಲಕ್ಷ್ಮಿ ವಿಟ್ಲ ಬಹುಶಃ ಅರ್ನ ಪರವಾದೆ ಅರ್ನ ದಯಮತ್ತದೆ ನಮ್ಮ ನಿರೀಕ್ಷಾ ವಿಟ್ಲ ಮೇರಿನ ಪಪ್ಪ ವೇದಿಕೆ ಬರ್ತದೆ ರಜತ್ ಭಟ್ ಮೇರೆನೆ ಪೂ ಕೊರ್ದು ಸ್ವಾಗತ ಬಂದು ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ನನ್ನರೇ ನಮ್ಮರೆ ನಮ್ಮ ಪರಿವಾರದವರು ಶ್ರೀಯುತ ರಾಕೇಶ್ ಪೊಳ್ಳಲಿ ಮೇರ್ಲ ಚಾವಡ್ಲೆರೆ ಮೇರೆಗೆ ಸಂದರ್ಭ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಮೇರೆಗೆ ನಿರೀಕ್ಷಾ ವಿಟ್ಲ ಮೇರಿನ ಪಪ್ಪ ದಯಮಂತ ಚಾವಡಿ ಬರ್ತದೆ ಪೂ ಕೊರ್ದು ಸ್ವಾಗತ ಬಂದು ವಿನಂತಿ ಮಾಡ್ತಂದಲ್ಲ ಆತ್ಮೀಯ ಬಂಧುಲೆ ಇನಿ ಒಂಜಾತು ಜೋಕ್ಲೇನೆ ಈ ಒಂಜಿ ಕ್ಷೇತ್ರಡೆ ದೇವರನ ಸಾನ್ನಿಧ್ಯಡೆ ಈ ಪೊರ್ಲುದ ಚಾವಡಿಡೆ ನಮ್ಮ
ಕಾರ್ಯಕ್ರಮ ಮಲ್ಪರಲ್ಲ ಆ ಕಾರ್ಯಕ್ರಮದ ಉದಿಪನದ ಲೇಸಿಗೆ ದೀಪ ಪ್ರಜ್ವಲನ ಮಲ್ಪನ ಚಿತ್ನ ಅತಿಥ್ ನಕಲಿ ಜಯರಾಮ್ ಬಳ್ಳಲ್ ರವಿವರ್ಮ ಬಳ್ಳಲ್ ಅಂಚನೆ ರಜತ್ ಭಟ್ವಕ ರಾಕೇಶ್ ಬಳ್ಳಲ್ ಮಗಳು ದೀಪ ಪ್ರಜ್ವಲನ ಮಲ್ಪಡ ಬಂದ ಈ ಸಂದರ್ಭ ಪ್ರಾರ್ಥನೆ ಮತ್ತೊಂದು ದೀಪ ಪ್ರಜ್ವಲ ಮಲ್ತನಂಚಿತ್ನ ಈ ಪೊರ್ತು ಜೋಕಲ್ನ ಬಾಳು ಬೆಳಗಡೆ ಅಂಜನಿ ಬರ್ತನಂಚಿತ್ನ ಮಾತ ಅತಿಥ್ನಗಲ ಮನಸ್ಸದ ಎಡ್ಡೆ ಪಾತ್ರನ ಅಕಲಿದ್ದಿ ಒಂದು ಜೋಕಲಿಗೆ ಹಾರೈಸುವಂದಲೇ ಶ್ರೀ ದೇವರನ ಸನ್ನಿಧಿಡು ಈ ಕಾರ್ಯಕ್ರಮ ನಡಪಣದ ರಡ್ಡು ಸಂದೇಶದ ಪಾತ್ರ ಆರೆಗೆ ಸ್ವರ ಬರ್ಭುಜಿ ಅಂಜದಿ ಪುನಗ ಬಹುಶಃ ಮಾತೆಲ್ಲ ಮನಸ್ಸದ ಶುಭ ಹಾರೈಕೆ ಮಾಡಿದರೆ ಮಾತ್ರೆಗಳ ಅನಂತ ಅನಂತ ಧನ್ಯವಾದ ಅಂಚನೆ ಸೇರಿನಂಚಿತ ಮಾತ ಭಕ್ತ ಭಕ್ತರನೆಗಳ ಸ್ವಾಗತ ಕೊರಂದು ಧನ್ಯವಾದ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ. ಶುರುಕಾದ ಉಭಯವಂಚಿ ಕಾರ್ಯಕ್ರಮ ನಮ್ಮ ಶುರು ಮಲ್ಪಡು ಬಂದಾಳಲ್ಲ ನಮಕ ದೈವ ದೇವನ ಅನುಗ್ರಹ ಬೋಡಿಗೆ ಅಂದತೆ ಸುಮಾರು ಜನ ಕುಲ್ದರು ಕೆಲವರು ಪೂರ ಸಂತದಿರ್ಗೊಂಡು ನಮ್ಮ ಆಮಂತ್ರಣ ಪರಿವಾರದ ಜೋಕಲ್ಲಿ ಈ ಒಂಚಿ ಚಾವಡಿಡು ಬಾರಿ ಒಂಚಿ ಪೊರ್ಲ ಕಂಡದ ಡಾನ್ಸ್ ಸಾಂಗ್ ಪೂರ ಪನೊಂದುಲ್ಲೆರು. ಸೊ ಪೂರೆಲ್ಲ ಬತ್ತದ ಒಂಚಿ ವೇದಿಕೆ ಮಿತ್ತುಕೊಳ್ಳೋಣ ಆ ಜೋಕ್ಲಿಗೆ ಒಂಚಿ ಪ್ರೋತ್ಸಾಹ ತಿಕ್ಕೊಂಡು ಬಂದಿ ಅಂತ ಏನೋದಿಲ್ಲ. ಸೊ ಅಲ್ಪ ಅಲ್ಪ ಪೂರ ಉಂಟೊಂದುಲ್ಲರು. ಸೊ ಈತ ಶೋಕದ ಚಯರ್ ಪೂರ ರೆಡಿ ಮಲ್ದೇರು
ಬತ್ತಿದು ಕುಲ್ದುಂಡ ನಮ್ಮ ಜೋಕ್ಲಿಗ್ಲ ಒಂಜಿ ಸ್ಪೋರ್ಟಿವ್ ತಿಕ್ಕೊಂಡು ಒಂಜಿ ಎನರ್ಜಿ ಬರ್ಕೊಂಡು ಬಂದಕ್ಕೆ ಏನೋದಿಲ್ಲ ನಾನು 1 2 3 ಕೌಂಟ್ ಮಲ್ಪೆ ಸೊ ಆತ್ನೆಟ ನಮ್ಮ ಈತ ಚಯರ್ ಉಂಡ ಅವು ಪೂರ ಪಿಲ್ಲಾಂಡ ನಮಗ್ಲ ಒಂಜಿ ಖುಷಿ ಹಾಕೊಂಡು ನಾನು ಕಲ್ಲಡ್ ಕರೆದು ವಿಟ್ಲ ಮಟ್ಟ ಬರ್ತಿನಕ್ಲ ಎಂಕಲ ಒಂಜಿ ಬಾರಿ ಖುಷಿ ಹಾಕೊಂಡು ಬಂದು ಮನಲ್ಲಿ ಸೊ 1 ಸೊ ಪೂರ ಬರೋದಿಲ್ಲರು 2 3 ಅವ್ರು ಪೂರ ಪಾತರೊಂದಿಲ್ಲ ನಿಖಲ ಬತ್ತು ಕುಲ್ದುಂಡ ಎಡ್ಡೆ ಎತ್ತಿನ ದಾನ ನಮಗೆ ಓಕೆ ಪೊಲ್ಲುದಿಂಚಿ ಪೆರ್ಮೆದ ನಾಡು ದೈವ ದೇವರ್ನ ಗೆಲ್ಮೆದ ಬೂಡು ಮಿನುಕು ಬೊಳ್ಳಿಲಕ ತುಳುವ ತುಡರು ತುಳುನಾಡು ಬಂಬಿನ ಚಿನ್ನ ಒಂಚಿ ಪೊರ್ಲ ಪುದರು ಈ ಪೊರ್ಲ ಪುದರ್ದ ತುಳುನಾಡದ ಮುಂಚಿ ಕೇಂದ್ರ ಬಿಂದು ಪಂಡ ಅವೇ ನಮ್ಮ ಪೊರ್ಲದ ಊರು ನಮ್ಮ ಕುಡ್ಲ ಎಸ್ ಅಂದ್ ನಮ್ಮ ಕುಡ್ಲಡೆ ಬಾಣದ ಬೊಳ್ಳಿಗಳಕ ಮಿನ್ಕೊಂದು ಚಿನ್ನ ಊರು ಹೋಗು ಬಂದಕೇಂಡ ನಮಗಿಂತ ಪೂರನೆಗಳ ಗೊತ್ತುಂಡು ಬಾಣದ ಬೊಳ್ಳಿಗಳಕ ಮಿನ್ಕೊಂದು ಚಿನ್ನ ಒಂಚಿ ಪೊರ್ಲ ಕಂಡದ ಊರು ಹೋಗು ಬಂದಕೇಂಡ ಅವೇ ನಮ್ಮ ಅವೇ ನಮ್ಮ ಬಿಟ್ಲ ಅಂದತೆ ಬಿಟ್ಲದ ಕೊಲೆ ಉಳ್ಳರು ಪೂರನ್ನ ಮೋನಿಡ್ಲ ತೆಲಿಗೆ ಅರಲ್ದುಂಡು ಈ ಒಂಚಿ ಕಾರ್ಯಕ್ರಮ ಎನ್ನ ಒಟ್ಟಿಗೆ ನಿಕಲು ಪಾದಣ್ಣ ಮಾತ್ರ ಈ ಒಂಚಿ ಈತು ಪೊರ್ಲದ ಗ್ರಾಮೀಣೋತ್ಸವ ಬಂದು ಚಿನ್ನ ಒಂಚಿ ಕಾರ್ಯಕ್ರಮ ನಮ್ಮ ಆಮಂತ್ರಣ ಪರಿವಾರದ ನಮ್ಮ ಮಲ್ತೋದಲ್ಲ ಎಂದ ಒಟ್ಟಿಗೆ ನಿಕುಲ ಪಾತಾಡು ಬೊಕ್ಕ ನಿಕುಲು ಇಲ್ಲದ ಪೋದು ಪಂಡ್ರಬಲ್ಲಿ ಒರ್ತಿ ಪೊಣ್ಣು ಬೈದಲ್ಲ ಆಂಕರ್ ಅಲ್ಲಾತಿಗೆ ಪಾತಿರೊಂದಿತ್ತಲು ದಾದ ಪಾತ್ರದಲ್ಲಿ ಬಂದು ಗೊತ್ತಿಚ್ಚಿ ಬಂದು ಚಿಕ್ಕ ಪಾತ್ರ ನನ್ನ ಏಪಲ ಬರಬಲ್ಲೆ ಅಂದತೆ ಎಸ್ ಯಾನ್ ಎಕಡೆ ಪಂಡಿಲಕ್ಕನೆ ಬಾಣದ ಬೊಳ್ಳಿದಲಕ ಮಿನ್ಗೊಂದು ಚಿನ್ನ ಮುಂಚಿ ಪೊರ್ಲ ಕಂಡದ ಊರು ಪಂಡ ಅವೇ ನಮ್ಮ ಓ ಎಸ್ ಅಂಕಲ್ ಇರ್ನಸ್ಪೋಡು ಹೆಂಗ ಬಾರಿ ಖುಷಿ ಆಂಡು ಕಡೆಮುಟ್ಟಲ ಈ ಪ್ರೋಗ್ರಾಮ್ ಎಂಕಿನೊಟ್ಟಿಗೆ ಉಪ್ಪಡು ಎಸ್ ಕೇಂದ್ರದ ಬಿಂದಿಲಕನೆ ಬೊಳ್ಳಿದಲಕ ಮಿನ್ಗೊಂದು ಚಿನ್ನ ಒಂಚಿ ಪೊರ್ಲ ಕಂಡದ ಊರೇ ಅವು ನಮ್ಮ ವಿಟ್ಲ ಎಸ್ ನಮ್ಮ ವಿಟ್ಲರ್ದು ಮುಡಾಯಿ ದಟ್ಚಿ ಪೋಂಡ ಅಲ್ಲ ಪಂಪಿನ ಚಿನ್ನ ಒಂದು ಸ್ವರ ನಮಗೆ ಕೇನುಡು ಅಂಚನೆ ಜೈನ ಬಸಿದಿಲ್ಲ ಅಂಚನೆ ಪಡ್ಡಾಯಿ ದಂಚಿ ಬತ್ತಂಡ ಇಂಗ್ರೇಜದ ಗಂಟದ ಸ್ವರ ಅಂಚನೆ ತೆಂಕಾಯಿ ದಂಚಿ ಬತ್ತಂಡ ಕಜಂಬುದ ಉಳ್ಳಾಂತಿ ಅಮ್ಮನ ಮಟ್ಟೆಂಡು ಜೋಕ್ಲಿನ ಝಿಂಕಾರ ಬಡಕಾಯಿ ದಂಚಿ ಬತ್ತಂಡ ದಾದಂಡು ಬಡಕಾಯಿ ದಂಚಿ ಬತ್ತಂಡ ಕೈಲಾಸದ ಅಧಿಪತಿ ಆಯ್ನ ಚಿನ್ನ ಶಿವನ ತಾಂಡವ ಅಂದತೆ ಹಂಗಲ್ಲ ಅಂದತೆ ಇರಂಗ ಅಂಚ ಮಾತ್ರ ಎಂಕಿ ತಪ್ಪ ಅಂತ ಅತ್ತ ಬಂದವನು ಎಸ್ ಅಂದ ಅಂಚನೆ ಶುರುಗಾದ ನಮ್ಮ ಗಣಪತಿನ ಸುಗಿತೊಂದ ಅಂಚನೆ ನನೋರ ಗಣಪತಿನ ಸುಗಿತೊಂದು ಪದ್ನಾಜಿ ಸೀಮೆದ ಶಕ್ತಿ ಪದ್ನಾಜಿ ಸೀಮೆದ ಅಧಿಪತಿ ನಮ್ಮ ವಿಘ್ನದ ಆಸ್ತಿ ನಮ್ಮ ಪೂರೆಲ್ಲ ಪಂಚಲಿಂಗೇಶ್ವರ ದೇವರನ್ನ ಪಾದಗೂ ಅಡ್ಡ ಬುರದು ಇನಿದ ಈ ಕಾರ್ಯಕ್ರಮ ಶುರು ಮಾಡ್ತಾರೆ ಯಾರು ಪೂರೆಲ್ಲ ಅನುಕೆ ಇರೋದಿಲ್ಲ ಸೊ ಪೂರೆಲ್ಲ ರೆಡಿ ಉಳ್ಳರು ಬಂದ ಕಾವೊಂದು ರೆಡಿ ಇತ್ತಂಡ ಏರುಪುರ ಪಿರೋಡುಲ್ಲರ ಏರುಪುರ ಮುಲ್ಲೊಂದುಲ್ಲರ ಪೂರೆಲ್ಲವರ ರಡ್ಡು ಕೈ ಸೇಪದವರ ಜೋರಾಯಿನ ಕೈ ಚಪ್ಪಾಳೆ ಕೊರ್ಕ ಇದು ಸೌಂಡ್ ಯಾವ ಚಿನ್ನನಾಥ ಸೌಂಡ್ ಇತ್ತನ ಬಾರಿ ಖುಷಿಯಾವು ಬಂದ ಹೆಂಗ ಅವನುಂಡು ನಾನು 1 2 3 ಬಂದ ಸೊ ಪೂರೆಲ್ಲ ನಮಗೊಂಚಿ ದೇವರು ಬಾರಿ ಪೊರ್ಲುದ ರಡ್ಡು ಕೈ ಕೊಡ್ತಾರೆ ಸೊ ರಡ್ಡು ಕೈ ಎರಡು ಕೈ ಸೇರಿದರೆ ಚಪ್ಪಾಳು ಬಂದು ಚಿನ್ನ ಪಾದರ ನಮಕ ಪೂರೆಲ್ಲ ಗೊತ್ತುಂಡು ಅಂದತೆ ಸೊ ಪೂರೆಲ್ಲ ನಿಖಲ್ಲ ರಡ್ಡು ಕೈ ಸೇರ್ಪದೊಂಜಿ ಜೋಡಾದ ಜೋರಾನ ಕೈ ಚಪ್ಪಾಳೆ ಕೊರಡ ಅಲ್ಪ ಇತ್ತಿನ ಪೂರ ದಾದನ ಅವನುಂಡು ನಮ್ಮ ಈ ಮಿತ್ತರ್ ಮೇಲೆ ಚವಡಿಡು ಬಂದು ಪೂರಲ್ಲಿ ಒಂಚು ವೇದಿಕೆ ತೀರ್ಥ ಬರ್ತು ಕೊಲ್ವೆ ಅಂದತೆ ಆಗಲ್ಲ ಅಂದತೆ ಅವತ್ತೆ ಎಸಿತೆ ನಮ್ಮ ಪೂರೆಲ್ಲ ಆಮಂತ್ರಣ ಪರಿವಾರದ ಕುಲಮಲ್ದಿನ ಚಿಕ್ಕಂಚಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಅವೇ ಇನಿ ವಿಟ್ಲದ ಜಾತ್ರೋತ್ಸವ ಟೈಮ್ ಆ ಒಂದುಂಟು ಅವೇ ನಮ್ಮ ಗ್ರಾಮೀಣೋತ್ಸವ ಬಂದು ಚಿನ್ನ ಮುಂಚಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಇನಿದ ಈ ಕಾರ್ಯಕ್ರಮ ನಿಕ್ಕಲು ಪೂರೆಲ್ಲ ಬಾಯ್ತಾರೆ ನನವರ ನಿಕ್ಲೆನ ಮೋಕೆಡೆ ಎದುಕೊಂಡಲ್ಲ ಜ್ಞಾನ ನಿಕ್ಲೆನ ಮೋಕೆದ ಚೈತನ್ಯ ಕೊಟ್ಟಾರೆ ಎಸ್ ಎಕಡ್ ದಿಂಚ ನಿಕ್ಕಲು ಬಲ್ಲಿ ಈತ ಪಾತ್ರಲ್ಲ ಏನೇನು ಶುರುಕಾದ ಲೆಪ್ಪಲು ಬಂದು ಪೂರೆಲ್ಲ ಆವೊಂದುಂಡತೆ ಅಂಚನೆ ಮುಗುರು ಮಲ್ಲಿಗೆ ಐಸಿರದ ತೆಲಿಕೆ ಬತ್ತಿ ಬಿನೆರೆಗುಂಬ ನದಿಗೆದ ಗಡ್ದು ನಮ್ಮ ವಿಣ್ಣದ ಜಾತ್ರೆ ನಡುಪಿನ ಚಿನ್ನ ಗ್ರಾಮೀಣೋತ್ಸವ ಕಾರ್ಯಕ್ರಮ ನಾನೂರ ಈ ಕಾರ್ಯಕ್ರಮಕ್ಕೆ ಬಂದಿನ ಚಿನ್ನ ಪೂರ ಬಿನೆರೆಲ್ಲ ಮೋಕಿಡೆ ಎದುಕೊನೊಂದಿಲ್ಲ ಎಸ್ ಅಂಚನೆ ಶುರುಕಾದ ನಮಗಿಂತ ಒಂಚಿ ಪೊರ್ಲದ ಒಂಚಿ ಈ ಒಂಚಿ ನಮ್ಮ ಒಂಚಿಂತ ಪೊರ್ತು ಕಂತು ಒಂಚಿ ಟೈಮ್ ನಮ್ಮ ಪೂರೆಲ್ಲ ಕುಲೊಂದ ಈ ಒಂಚಿ ಪೊರ್ಲದ ಟೈಮ್ ಒಂಚಿ ಪೊರ್ಲದ ಪದ್ಯಕ್ಕೆ ಇಂಚ ಉಪ್ಪು ಬಂದು ಎಂಕೊಂಜಿ ಬಾರಿ ಖುಷಿ ಆವನುಂಡು ಸೊ ಇತ್ತೆ ಒಂಚಿ ಪೊರ್ಲದ ಒಂಚಿ ಪದ್ಯ ಬಂದ್ರೆ ಬರೋದಿಲ್ಲ ಅಶ್ವಿಜ ಆತ್ರೆಯ ಸುಳ್ಯ ಆ ರೀತಿ ನಮ್ಮ ಮಿತ್ತರ್ ಮೇಲೆ ಚವಡಿಗೆ ಬರಡು ಪಂದಾಣ ನಿಕ್ಕಲು ಪೂರೆಲ್ಲವರ ಜೋರಾಯನ ಕೈ ಚಪ್ಪಾಳೆ ಕೊಡ್ದು ಅವರನ್ನು ವೇದಿಕೆಗೆ ಎದುಕೊಂಡು ಸೊ ಇದು ನಮ್ಮ ಎದುರಿಗೆ ಒಂಚಿ ಪೊರ್ಲದ ಪದ್ಯ ಬಂದ್ರೆ ಬರೋದಿಲ್ಲ ಅಶ್ವಿಜ ಆತ್ರೆಯ ವಿಟ್ಲ ಸುಳ್ಯ
ಧನ್ಯವಾದಗಳು. ಈತ ಪೂರ್ವದ ಒಂಜಿ ಸಾಂಗ್ ಪಂತೇರು ದಾನ ಮಲ್ಪುಡು ನಮ್ಮ ಶುರುಕೆ ಪಂತ ಒಂಜಿ ಕಲಾವಿದ ಬೆಳೆಯೋಡು ಪಂದಾಂಡ ಪೂರನೆಲ್ಲ ಕೈ ಚಪ್ಪಾಳೆ ನಮಕ್ ಪೂರರೆಗ್ಲ ಮಸ್ತ್ ಮುಖ್ಯ ಆಪುಂಗೆ ಅಂದತೆ ಈತು ಪೊರ್ಲದ ಪದ್ಯಗ ನಿಕ್ಕಲ ಕೈ ಚಪ್ಪಾಳೆ ತಿಕ್ಕಿ ಜನ ಪಾಪ ಆಗ್ಲ ಖುಷಿ ಆಪುಣದ ನಿಕ್ಲು ಪೂರೆಲ್ಲ ಕ್ಲಾಪ್ಸ್ ಕೊಂಡು ಆಗ್ಲ ಆಪುಣ ಬಾರಿ ಶೋಕು ಪಂತ ಪದ್ಯ ಬಂದು ಅಂದತೆ ನಿಕ್ಲು ಚಾ ಬರ್ತಿಜರ ಅಂದ್ ಎನ್ನ ಲೆಕ್ಕಡು ಈತು ಪಂಡಲ ಓರಿಲ ಕ್ಲಾಪ್ ಒಟ್ಟೊಂದಿಜ್ಜೆ ಹಾಗೆ ಬಿಟ್ಲ ನಿಕ್ಕುಲಿಟ್ಟು ಮುನಿ ಕ್ಲಾಪ್ ಒಟ್ಟು ಕಲ್ಲಡ್ ಕಲ್ತಿಯ ನೋಡು ಕಲ್ಲಡ್ ಕದ ಪೂರ ಬರೋಡು ಅವತ್ತೆ ಪಿರೋರ ಜೋರಾದ ಪೂರೆಲ್ಲ ಕೈ ಚಪ್ಪಾಳೆ ಕೊಟ್ಟ ಪೂರೆಲ್ಲ 1 2 3 ಎಸ್ ಇದುವೇ ಸ್ಪಿರಿಟ್ ನಮ್ಮ ಐತೆ ಮುಗಿನೆಡು ಪಡು ಕಾರ್ಯಕ್ರಮ ಅವತ್ತೆ ಎಸ್ ಅಂಚನೆ ಇನಿದ ಈ ನಮ್ಮ ಆಮಂತ್ರಣ ಪರಿವಾರದ ಮಲ್ಪನ ಚಿಕ್ಕ ಒಂಜಿ ಗ್ರಾಮೀಣ ಉತ್ಸವ ಚಿಕ್ಕ ಕಾರ್ಯಕ್ರಮ ವಿ.ಟಿ.ವಿ ರಾಮದಾಸ್ ಶೆಟ್ಟಿ ಬೆರ್ನ ಒಂಜಿ ನೇತೃತ್ವದ ಲೈವ್ ಬರುಂದುಂಡು ಅಂಚನೆ ಧ್ವನಿ ಟಿವಿಡು ಜಗದೀಶ್ ಶೆಟ್ಟರ್ ಬೆರ್ನಲ ನೇತೃತ್ವದ ಲೈವ್ ಬರೋದು ಅಂಚನೆ ಸುದ್ದಿ ಚಾನೆಲ್ ದಕ್ಕಲ್ಲ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಲೈವ್ ಕೊರೊಂದಿಲ್ಲಿರಿ ಈ ಮೂಜಿ ಚಾನೆಲ್ ದಕ್ಕಲಿಗ್ಲ ಪಿರೋರ ಜೋರ ಆಯ್ನ ಕೈ ಚಪ್ಪಾಳೆ ಕೊರ್ಕ ದಯಪಂಡ ಕೆಲವರಿಗೆ ಇಲ್ಲಡ್ದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ರ ಆದು ಪೂಜಿ ಸೊ ಅಕುಲಿಗ್ಲ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ತೂಪನ ಚಿಟ್ನ ಒಂಜಿ ಸೌಭಾಗ್ಯನ ಬೇಕಲ್ಲ ಮೂಜಿ ಟಿವಿ ದಕ್ಕಲ್ಲ ಕರುಣಿಸಿದೆ ಅಂದತೆ ಎಸ್ ಅಂದು ನಾನಿದೆ ನಮ್ಮ ಪೂರೆಲ್ಲ ಒಂಜಿ ಸಾಂಗ್ ಅಂತ ಕೇಂದಾಂಡು ಇತ್ತ ಪೂರೆರೆಗ್ಲ ಆವು ಪದ್ಯಲ ಸಾಂಗ್ ಕೇಂದಾಂಡು ಡಾನ್ಸ್ ಒಂಜಿ ತೂವೋಡು ಬಂದ ಆವೊಂದುಂಡು ಆನತೆ ಪೂರೆರೆಗ್ಲ ಎಂಕಂತ ಆವೊಂದುಂಡು ಅರೆಗ್ಲ ಆವೊಂದುಂಡು ತೋಜನ ಆನತೆ ಎಸ್ ಅಂದು ಹರ್ಷಾಲಿ ವಿಟ್ಲ ನಮ್ಮನೆ ವಿಟ್ಲದ ಪ್ರತಿಭೆ ಒಂಜಿ ಪೊರ್ಲದ ಡಾನ್ಸ್ ಈ ಒಂಜಿ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಡು ಮಲ್ಪೆರಲ್ಲರು ನಮ್ಮ ಊರ್ದ ನಮ್ಮ ಪ್ರತಿಭೆ ಹರ್ಷಾಲಿ ವಿಟ್ಲ ಬೇರೆ ಪೂರೆಲ್ಲರ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೆ ಎದ್ಕೊನುಗ
ಜಲ ಜಲ ಮುದುರಮ್ಮನ ನಿಂಗೆ ಬೆಲ್ಲದ ರುಚಿಯ ಬೆಳಗೇನು ಜಲ ಜಲ ಮುದುರಮ್ಮನ ನಿಂಗೆ ಬೆಲ್ಲದ ರುಚಿಯ ಬೆಳಗೇನು ಅಂದುಳ್ಳ ಅಡಿಗಲ್ಲು ಚೆಂದುಳ್ಳ ಬೇಗಲ್ಲು ಚಂದ್ರಮತಿ ಎಂಬ ಹಿಡಿಗೂಟ ಚಂದ್ರಮತಿ ಎಂಬ ಹಿಡಿಗೂಟ ಹಿಡಿದುಕೊಂಡು ತಂದೆ ತಾಯಿಗಳ ನೆನೆದೇವೋ ಬೀಸುವ ಪದ ಚಂದ ಕೂಸಿನ ದಂಚಂದ ನವಿಲಾಡೋ ನಮ್ಮ ವನ ಚಂದ ನವಿಲಾಡೋ ನಮ್ಮ ವನ ಚಂದ ಚಂದಿದರ ಬೆದರಿನ ಕಂದ ಬಲು ಚಂದ ನವಿಲಾಡೋ ನಮ್ಮ ವನ ಚಂದ ಚಂದಿದರ ಬೆವರಿನ ಕಂದ ಬಲು ಚಂದ ಎಂಚತ್ತು ಡಾನ್ಸ್ ಈತು ಪೊರ್ಲುಡು ಕಿನ್ನೆ ಕಿನ್ನೆ ಪಜ್ಜೆ ಪಾಡ್ದು ಈ ನಮ್ಮ ಚಾವಡಿ ಈತು ಶೋಕು ಡಾನ್ಸ್ ಮಲ್ದೇರು ಯಾನು ಗಡಿ ಗಡಿ ಬಂದಿದ್ದ ಚಪ್ಪಾಳೆ ಚಪ್ಪಾಳೆ ಬಂದಿಗೆ ಎಂಚ ನಮ್ಮ ಇಲ್ಲಾಗ ಡೈಲಿ ಪಿನ್ನೇರು ಬತ್ತನ ನಮಗೆ ಎಂದಾದ ಒಂದು ಇಂಚಿನ ಅಂಬೆ ಡೈಲಿ ಬರ್ಪೆ ಪಡೆದು ಪಂದ್ ಪಂದತೆ ತಿಂಗಲ್ಗೋರನ ಆತು ವರ್ಷವರನ ಬತ್ತಣವ ಬಿನ್ನೇರು ಬರೋದಿಲ್ಲರು ಬಂದು ಗರ್ದ ಗಾಂಡ್ ಗೌಜಿ ಮಲ್ ಪಂದತೆ ಡೈಲಿ ಬರ್ತದೆ ಚಪ್ಪಾಳೆ ಚಪ್ಪಾಳೆ ಬಂಡ ಅವು ಎಂಕೆ ಒಂಥರ ಆಪುಣ ಅಂದತೆ ನಿಕ್ಲಿಗೆ ಮನಸ್ಸಿಡು ಬರಡು ಈತು ಪೊರ್ಲು ಜೋಕೊಲು ಈ ಒಂಜಿ ಚಾವಡಿಡು ಪಜ್ಜೆ ಪಾಡೊಂದುಲ್ಲೇರಿ ನಮ್ಮ ಆಕ್ಲಿಗೆ ಒಂಜಿ ದಾಲ ಮಲ್ಪೆರ ಆಪುಜಿ ಅಟ್ಲೀಸ್ಟ್ ನಮ್ಮ ರಡ್ಡು ಕೈ ಸೇರ್ಬೋದು ಜೋರಾಯನ ಕೈ ಚಪ್ಪಾಳೆ ಕೊರುಂಡ ಅಕ್ಲಿಗೆ ಒಂಜಿ ಬಾರಿ ಖುಷಿ ಆಪುಂಡು ಬಂದು ನಿಕ್ಲಿಗೆ ಅನಿಸೋಡು ಅಂದತೆ ಶುರುಕೆ ಪಂತೆ ಎಂದೊಟ್ಟಿಗೆ ನಿಕುಲ ಚುರು ಪಾತ್ರಣ ಕಾರ್ಯಕ್ರಮ ಬಾರಿ ಕೊರಲ ಆಪುಂಡು ಅಂದತೆ ಅಂದ ಆತು ಪಂಡೆ ಯಾವೆಂಕ್ ಅಂದತೆ ಎಸ್ ಅಂದ್ ಇರುಡ ಸ್ಪಿರಿಟ್ ಉಪ್ಪೊಡುದು ಆದ ಈ ಸ್ಪಿರಿಟ್ ಬಂದು ಹೆಂಗ್ ಗೊತ್ತಜಿ ಅಂಡ ಕಡೆ ಮಟ್ಟ ಈ ಸ್ಪಿರಿಟ್ ಇದ್ದಾನೆ ಹೆಂಗಲ ಒಂಜಿ ಬಾರಿ ಖುಷಿ ಆಪುಂಡು ಎಸ್ ಅಂದ್ ಅಂದಂದ ಆರ್ಟಿಸ್ಟ್ಗೆ ಮಾತ್ರ ಆರ್ಟಿಸ್ಟ್ನ ಕಲ ಬಂಗ ಗೊತ್ತಾಪುನೆ ಅಂದತೆ ಎಸ್ ಅಂದ್ ಇತ್ತ ಪಿರೊಂಜಿ ಡಾನ್ಸ್ ನಮಕ್ ಪಿರೊಂಜಿ ಡಾನ್ಸ್ ಓಡು ಬಂದ ಅವನುಂಡತೆ ನಿಕ್ಕೆ ಪಿರೋರ ಆಲೊಂಜಿ ಕಿನ್ನೆ ಕಿನ್ನೆ ಪಚ್ಚ ಪಾಡ್ದು ಬಾರಿ ಪೊರ್ಲದ ಡಾನ್ಸ್ ಈ ಒಂಜಿ ನಮ್ಮ ಚಾವಡಿಡು ಮಲ್ದರಲು ಅಂಚನೆ ನನೊಂಜಿ ಡಾನ್ಸ್ ಎಂಕ್ ಪಿರೋರ ಅಲ್ಲ ಡಾನ್ಸ್ ನನೊಂಜಿ ಡಾನ್ಸ್ ತೂಕ ಬಂದ ಅವನುಂಡು ನಿಕ್ಲಿಗೆ ಅವನುಂಡು ಬಂದಣ್ಣ ಪಿರೋರ ಚೋರಾಯನ ಕೈ ಚಪ್ಪಾಳೆ ಕೊರ್ಲೆ ಪೂರೆಲ್ಲ ಇತ್ತೆ ನಮ್ಮ ಮಿತ್ತರ್ ಮೆದ ಚಾವಡಿಡು ಸೃಜನ್ಯ ಬೆಳುವಾಯಿ ಇತ್ತೆ ಬತ್ತಿದ್ದು ನಮ್ಮ ಮಿತ್ತರ್ ಮೆದ ಚಾವಡಿಡು ಪಿರೊಂಜಿ ಪೊರ್ಲದ ಡಾನ್ಸ್ ಮಲ್ಪೆರ ಬರೋಂದುಲ್ಲೇರು ಸೊ ಊರು ಪರ ಊರದು ಪೂರೆಲ್ಲ ನಮ್ಮ ಈ ಒಂಜಿ ವಿಟ್ಲದ ಜಾತ್ರೆದ ಗ್ರಾಮೋತ್ಸವ ಬಂದು ಒಂಜಿ ಪೊರ್ಲ ಗಂಟದ ಆಮಂತ್ರಣ ಪರಿವಾರದ ಆಯೋಜನೆ ಬಂದಿರುಚಿದ ಕಾರ್ಯಕ್ರಮಡು ಪೂರ ಊರ ಪರವರ ಪೂರೆಲ್ಲ ಪ್ರತಿಭೆಲು ಬರ್ತದೆ ನಮ್ಮ ಈ ಚಾವಡಿಡು ಒಂಜಿ ಡಾನ್ಸ್ ಮಲ್ತೊಂದುಲ್ಲೇರು ಸಾಂಗ್ ಬಂದು ಪೂರ ನಮ್ಮ ವಿಟ್ಲದ ಪೆರ್ಮೆ ಬಂದು ಪನೊಲಿ ಅಂದತೆ ഞാൻ അന്തത്തെ അന്തത്തെ പലൊന്നേ ഉപ്പുಡು ನಿಕೊಲಿ ಏರ್ಲ ಒಂಜಿ ಮಂಡಲ ಆಡೋಜ ಎಸ್ ಅಂದ್ ಇದು ನಮ್ಮ ಸೃಜನ್ಯ ಬೆಳುವ ಇತ್ತೆ ನಮ್ಮ ಮಿತ್ರ ಚಾವಡಿಡು ಬಾರಿ ಒಂಜಿ ಪೊರ್ಲ ಕಂಟದ ಡಾನ್ಸ್ ಮಲ್ಪೆರ ಬರೋಂದುಲ್ಲೇರು ಕುಡವರ ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ಮಿತ್ರ ಮೆದ ಚಾವಡಿಗಾರಿನಿ ಎದ್ಕೊನ್ಗ ಜನನ ಜನನ ತನನ ತನನ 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 ಗೀತದಲ್ಲಿ
ತೈ ತಾನೆ ಗಾವೆ ತಕ ತಲ್ ತೈ ತೈ ತಾನೆ ಗಾವೆ ತಕ ತಲ್ ತೈ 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 ತಕ ತನ ಧೀಂ ತಗಿಡ ತಕ ಧೀಂ ಧೀಂ ತಗಿಡ ತಕ ಧೀಂ ಧೀಂ ತಗಿಡ ತಕ ಧೀಂ ಅಟಕೋ ಅಟಕೋ ಗೀತ ಧುನಿ ಕೋ ತಕ ಧೀಂ तकधीम निको तकधीम निको तकधीम ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸುಂದರ ಧರ ಪಿನಾಗ ಧರ ಸುಂದರ ಧರ ಪಿನಾಗ ಗಂಗಾಧರ ಗಜ ಚಾರ್ಮಾಂಬರ ಗಂಗಾಧರ ಗಜ ಚಾರ್ಮಾಂಬರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಈತು ಪೊರ್ಲದ ಭರತನಾಟ್ಯ ನಮ್ಮ ಈ ಮಿತ್ತರ್ ಮೇಲೆ ಚವಡಿಡು ಮಲ್ದೇನೆ ನಮ್ಮ ದಾನ ಮಲ್ಪಡು ಈತು ಪೊರ್ಲದ ಭರತನಾಟ್ಯ ಮಲ್ದಿನ ಮೇರೆಗ ಎಜಾಲಿಯನ್ 1 2 3 ಚಪ್ಪಾಳೆ ಬಂತೆ ಪೂರೆಲ್ಲ ನಮ್ಮ ರಡ್ಡ ಕೈ ಸೇಪದು ಜೋರಾಯಿನ ಕೈ ಚಪ್ಪಾಳೆ ಕರುಡು 1 2 3 ಚಪ್ಪಾಳೆ ಈ ಸ್ಪಿರಿಟ್ ಏ ಪಲ ಕಡೆ ಮುಟ್ಟ ನಮ್ಮೊಟ್ಟಿಗೆ ಉಪ್ಪಡು ಅಂಚನೆ ಇತ್ತರ ಬರ್ಪುನ ಚಿಕ್ಕ ಒಂಜಿ ಡಾನ್ಸ್ ನಮ್ಮ ತುಳುನಾಡದ ಪೆರ್ಮೆದ ಕಲೆ ಚೆಂಡೆ ವಾದನಗಿಂದಿತ್ತ ಬಾಣದ ಬೊಳ್ಳಿನೆಲಕ ಮಿನ್ಕೊಂದುಂಡು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ನಮ್ಮ ತುಳುನಾಡನ್ನು ಮಿತ್ತರ್ಮೆಗು ಕೊರದು ಪುನಚಿತ್ತ ಒಂಜಿ ಡಾನ್ಸ್ ನಮ್ಮ ತುಳುನಾಡದ ಪಂಡವೇ ಯಕ್ಷಗಾನ ಎಸ್ ಅಂದ್ ಯಕ್ಷಗಾನ ನಿಂದ ಚೆಂಡೆ ವಾದನೆಗೆ ಬಾಣದ ಬೊಳ್ಳಿದಲಕ ನಮ್ಮ ಈ ತುಳುನಾಡದ ಒಂಜಿ ಡಾನ್ಸ್ ಯಕ್ಷಗಾನ ಬಾಣದ ಬೊಳ್ಳಿದಲಕ ಮಿನ್ಕೊಂದುಂಡು ಇತ್ತ ನಮ್ಮ ಮಿತ್ತರ್ಮೆದ ಚಾವಡಿ ಯಕ್ಷಗಾನನ ಮಲ್ಪೆರೆ ಬರೋದುಲ್ಲೆರು ಸಮರ್ಥ ಭರದ್ವಾಜ್ ಯಕ್ಷಗಾನ ಪಂಡ್ಯನು ಶುರುಕೆ ಪಂದೆ ನಮ್ಮ ತುಳುನಾಡದ ಗಂಡು ಕಲ್ಲೆ ಪಂದೆ ಪುಗರ್ತ ಪಡೆಯನ್ನು ಚಿನ್ನೊಂದು ಒಂಜಿ ಡಾನ್ಸ್ ಅಂದತೆ ಯಕ್ಷಗಾನ ಪಂಡ ನಮ್ಮ ಇದು ಒಂಜಿ ಚೆಂಡದ ವಾದನಕ್ಕೆ ಕೆಬಿ ಕೊಂಡೆ ಮಲ್ತದ ಕೇನುವ ಇತ್ತೆ ಬಾರಿ
ಒಂಜಿ ಪೊರ್ಲದ ಯಕ್ಷಗಾನ ನಮ್ಮ ಈ ಮಿತ್ತರ್ ಮೇಲೆ ಚಾವಡಿಡು ನಡಪೆರುಂಡು ಸಮರ್ಥ ಭರದ್ವಾಜ ಬೇರು ಪೊರ್ಲದ ಒಂಜಿ ಯಕ್ಷಗಾನ ನಮ್ಮ ಈ ಮಿತ್ತರ್ ಮೇಲೆ ಚಾವಡಿಡು ಮಲ್ಪೆರುಲ್ಲೆರು ಆನ ನಮ್ಮ ಈ ಚಾವಡಿಗೆ ಬರಡು ಬಂದಾಡ ಕುಡವರ ಮಾತೆಲ್ಲ ಜೋರಾಯಿನ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ವೇದಿಕೆಗೆ ಎದುಕೊನುಡು ಕಮ್ ಚಪ್ಪಾಳಿ ಯಾವುಜಿ ದಾಯ ಪಂಡ ನಮ್ಮ ತುಳುನಾಡದ ಗಂಡು ಕಾಲ ಬಂದೆ ಪುಗಡ್ದೆ ಆಯ್ನ ಚಿಕ್ಕ ಯಕ್ಷಗಾನನ ಮಲ್ಪೆರ ಬರೋದಿಲ್ಲೇರು ಜೋರಾಯಿನ ಕೈ ಚಪ್ಪಾಳೆ ಕೊರೋಣ ಮಾತ್ರ ಅರೆಗ್ಲ ಖುಷಿ ಆಪುಣ ನಾತ ದಿಗಿನ ಆಕಗ ಬಣ್ಣದ ನಿಕುಲು ಚಪ್ಪಾಳೆ ಕಮ್ಮಿ ಮಲ್ಕಂಡ ಅರೆಗೆ ಪಾಪ ಸ್ಪಿರಿಟ್ ಚೂರು ಕಮ್ಮಿ ಆಪುಣ ಅಂಚನೆ ಇನ್ನಿತ ಈ ನಮ್ಮ ಗ್ರಾಮೀಣ ಉತ್ಸವ ಕಾರ್ಯಕ್ರಮ ನಮ್ಮ ಕುಡ್ಲಣ್ಣ ಲೈವ್ ಬರೋದುಂಡು ನಮ್ಮ ಕುಡ್ಲದಾಗ್ಲೇ ಅವರ ಪೂರೆಲ್ಲ ಜೋರಾಯಿನ ಕೈ ಚಪ್ಪಾಳೆ ನಮ್ಮ ಕೊರ್ಕ ಅಂಚನೆ ಎಕ್ಕಡ ದಿವಸ ಬಂದಿಲ್ಲ ಯಕ್ಷಗಾನ ಬಂದು ನನಾತ ನಿಕ್ಲೇನ ಕಾಪೂಜಿ ಪೂರೆಲ್ಲ ಜೋರಾಯಿನ ಕೈ ಚಪ್ಪಾಳದೊಟ್ಟಿಗೆ ಎದ್ಕೊಂಡು ಸಮರ್ಥ ಭರದ್ವಾಜ್ ತಾನಿ ತಂದಾನ ತಂದನಾನ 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 ಆಕಾಶದಚ್ಚಿನ ತಿರುಳುಡಿಯೇ ಲೋಕೇಶ ಜಿ ಘರಿ ಕೊರಳಾಗೆ ಲೋಕೇಶ ಜಿ ಘರಿ ಕೊರಳಾಗೆ ಧರಿಸಿದ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಕೈಯ ಬಿಟ್ಟಾದ ಕೋಡು ಗೆಲ್ಲಿನ ಬೀಗಿ ಕೈಯ ಬಿಟ್ಟಾದ ಕೋಡು ಗೆಲ್ಲಿನ ಬೀಗಿ ಕುಳ್ಳಿಗ ಪರಚಿವ ಜಟಗಾಗೆ ಕುಳ್ಳಿಗ ಪರಚಿವ ಜಟಗಾಗೆ ಧರಿಸಿದ ಬೆಳ್ಳಿಯ ಬೆಳಕಿನ ಚಂದ್ರಮ ಬೆಳ್ಳಿಯ ಬೆಳಕಿನ ಚಂದ್ರಮ ಧರಿಸಿದ ಬೆಳ್ಳಿಯ ಧರಿಸಿದ ಬೆಳ್ಳಿಯ ಬೆಳಕಿನ ಚಂದ್ರಮ ಬೆಳಕಿನ ಚಂದ್ರಮ ಬೆಳಕಿನ ಚಂದ್ರಮ ತಾನಿ ತಂದಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ಕಾಲ್ ಬರ್ತದೆ ಕ್ಯಾಮರಾ ಬ್ಯಾಟ್ರಿ ಉಂಟು ಫುಲ್ ಡೈರೆಕ್ಟ್ ಚಾರ್ಜ್ ಚಾರ್ಜ್ ಮತ್ತು ಯಾನ ಚಿಕ್ಕ ಹಿಂದೆ ಹಿಂದೆ
ಯಕ್ಷಗಾನ ಪಂತ ಈತು ಪೊರುದ ಯಕ್ಷಗಾನ ಮಲ್ದೇರು ಪದ್ಯ ಅರ್ಧಗೂ ಉಂತುಂಡಲ್ಲ ಪಿರೋರ ಶುರುವಾನಗ ಅವೇ ಸ್ಪಿರಿಟೆಡ್ ನಮ್ಮ ಈ ಒಂಜಿ ಮಿತ್ತರ್ ಬದಿ ಚೌಡಿ ಡಾನ್ಸ್ ಮಲ್ದೇರು ಯಕ್ಷಗಾನ ಸೊ ಐಗಾಡಲ ಬರಡು ಚೋರ ಏನಕ ಕೈ ಒಂಜಿ ನಮ್ಮ ಪೊರ್ಲದ ಯಕ್ಷಗಾನ ತೂದಾಂಡ್ ನನೊಂಜಿ ನಮ್ಮ ವಿಟ್ಲದ ಪ್ರತಿಭೆ ಒಂಜಿ ಮಿತ್ತರ್ ಮೆದ ಚಾವಡಿಟ್ಟು ಡಾನ್ಸ್ ಮಲ್ಪೆರ ಬರೊಂದುಲ್ಲೇರು ವಿಟ್ಲದ ಪ್ರತಿಭೆ ಬಣ್ಣ ನಿಕ್ಕಲ್ನಲ್ಲೇ ಊರ್ದ ಒಂಜಿ ಬಾಲೆ ನಮ್ಮ ಈತ ಮಿತ್ತರ್ ಮೆದ ಚಾವಡಿಟ್ಟು ಡಾನ್ಸ್ ಮಲ್ಪೆರ ಬರೊಂದುಲ್ಲೇರು ನಮ್ಮ ಊರ್ದ ಬಾಲೆ ಈ ಒಂಜಿ ಮಿತ್ತರ್ ಮೆದ ಚಾವಡಿಗೆ ಮತ್ತೆ ಡಾನ್ಸ್ ಮಲ್ಪಡು ಪಂದಾಂಡ ನಮ್ಮ ಅಲೆಗು ಮೋಕೆ ಆತೆ ಕೊರಡು ಅಂದತೆ ನಮ್ಮ ಅಲೆಗು ಮೋಕೆ ಇಂಚ ಕೊರ್ಪುನಿ ವಿಷಲ್ ಪನ್ಪುನ ಒಂಜಿ ಉಂಡತೆ ಅವು ಹಾಕ್ಲಿಕ್ಕೆ ನನಾತ ಮಿತ್ತುಕೊಂಡ್ರೆ ಬಾರಿ ಹೆಲ್ಪ್ ಆಪುಂಡು ಸೊ ಈತ ಯಾನು 1 2 3 ಚಪ್ಪಾಳೆ ಬಂದು ಪಿರೋರ ಪನ್ಪೆ ಪೂರೆಲ್ಲ ನಿಕಲ್ಲ ರಡ್ಡ ಕೈ ಸೇರ್ಪದು ಜೋರಾಯಿನ ಕೈ ಚಪ್ಪಾಳೆ ಕೊರಡು ಅವತ್ತೆ ಡೀಲತ್ತೆ ಓಕೆ ನಮ್ಮ ಒಂಜಿ ಟೀಮ್ ಅಲ್ಪ ಅಂದು ಎ ಟೀಮ್ ದು ಬಿ ಟೀಮ್ ಅವತ್ತೆ ಅಕುಲ್ ಪೂರ ಶಫಲ್ ಆಪೆರು ಒಂಜಿ ಕೊರ್ಪೆರ ಅಂಚಿ ದಾಟಿ ಅವತ್ತೆ ಓಕೆ ಎ ಟೀಮ್ ಆರ್ ಯು ರೆಡಿ ಇಸ್ ರೆಡಿ ಬರಗನೆ ಪೂರೆಲ್ಲ ರೆಡಿ ಆತರು 1 2 3 ಚಪ್ಪಾಳೆ ಎಂದು ಸ್ಪಿರಿಟ್ ಕಡೆ ಮುಟ್ಟ ಉಪ್ಪಡು ಬಿ ತಕೊಲು ಪಿರೋರ ಎನರ್ಜಿ ಶುರು ಆದಳಕಲ್ಲ ಓಕೆ ಬಿ ಆರ್ ಯು ರೆಡಿ ರೆಡಿ ಆತೆ ಓಕೆ 1 2 3 ಚಪ್ಪಾಳೆ ಎಸ್ ದುವೇ ಸ್ಪಿರಿಟ್ ನಮ್ಮ ಕಡೆ ಮುಟ್ಟ ಉಪ್ಪಡು ಇತ್ತೆ ನಮ್ಮ ಮಿತ್ತರ್ ಮಿತ್ ಚೌಡಿಡು ನನೊಂಜಿ ಡಾನ್ಸ್ ಮಲ್ಪೆರ ಬರೊಂದುಲ್ಲೇರು ಪ್ರಗತಿ ವಿಟ್ಲ ಪೂರೆಲ್ಲ ಜೋರಾಯಿನ ಕೈ ಚಪ್ಪಾಳದೊಟ್ಟಿಗೆ ಅರಿ ಈ ಒಂಜಿ ಚಾವಡಿಗೆ ಎದುಕೊನುಗ कायो गिरिधर भक्त भयंकर नीलांबरा शंभो शंकर कायो गिरिधर भक्त भयंकर नीलांबरा डमरुग बडियुत तांडवनाಡುತ್ತ ಕುಣಿಯುವ ರುದ್ರನೇ ಭಸ್ಮವ ಲೇಪಿಸಿ ತ್ರಿಶೂಲ ಹಿಡಿದ ಸ್ಮಶಾನ ಭದ್ರನೇ ಡಮರುಗ ಬಡಿಯುತ್ತ ತಾಂಡವನಾಡುತ್ತ ಕುಣಿಯುವ ರುದ್ರನೇ ಭಸ್ಮವ ಲೇಪಿಸಿ ತ್ರಿಶೂಲ ಹಿಡಿದ ಸ್ಮಶಾನ ಭದ್ರನೇ ಢಮ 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 ಢಮರುಗ ಹಸ್ತ ಧಿಮಿ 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 ತಾಂಡವ ನಾಟ್ಯ ಢಮ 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 ಢಮರುಗ ಹಸ್ತ ಧಿಮಿ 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 ತಾಂಡವ ನಾಟ್ಯ ನಾಗೇಶ್ವರ ಶಿವ ಗೌರೀಶ್ವರ ರುದ್ರೇಶ್ವರ ಶಿವ ವಿಶ್ವೇಶ್ವರ ನಾಗೇಶ್ವರ ಶಿವ ಗೌರೀಶ್ವರ ರುದ್ರೇಶ್ವರ ಶಿವ ವಿಶ್ವೇಶ್ವರ ಶಂಭೋ ಶಂಕರ ಕಾಯೋ ಗಿರಿಧರ ಶಂಭೋ ಶಂಕರ ಕಾಯೋ ಗಿರಿಧರ ನಾಗೇಂದ್ರ ಹರಾಯ ತ್ರಿಲೋಚನಾಯ ಭಸ್ಮಾಂಗರಾಗಾಯ ಮಹೇಶ್ವರಾಯ ನಿತ್ಯಾಯ ಶುದ್ಧಾಯ ದಿಗಂಬರಾಯ ತಸ್ಮೈ ನಕಾರಾಯ ನಮಃ ಶಿವಾಯ ಲೋಕಪಾಲ ಮಹಾಕಾಲ ಚಂದ್ರಪಾಲ ಸರ್ಪಮಾಲ ಭೂದೇವ ದೇವದೇವ ಗುರುದೇವ ಮಹಾದೇವ ಲೋಕಪಾಲ ಮಹಾಕಾಲ ಚಂದ್ರಪಾಲ ಸರ್ಪಮಾಲ ಭೂದೇವ ದೇವದೇವ ಗುರುದೇವ ಮಹಾದೇವ ಭೂತೇಶ್ವರ ಮಹೇಶ್ವರ ದಿಗಂಬರ ಗಂಗಾಧರ ಲೋಕಾಂಕರ ದ್ಯುತಿಧರ ನಿತ್ಯಾಸುಂದರ ಓಂಕಾರ ಹರ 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 ಹೇ ಚಂದ್ರಶೇಖರ ಹರ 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 ಹೇ ಶಿವಶಂಕರ ಹರ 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 ಹೇ ಚಂದ್ರಶೇಖರ ಹರ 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 ಹೇ ಶಿವಶಂಕರ आजाय रुद्राय मृत्युंजाय अनंताय तारकाय अव्यक्ताय गिरीशाय गिरिप्रियाष्टमार्थाय पंचपत्र पुष्पदंत वीरभद्राय
ಶಿವ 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 ಹೇ ಗೌರಿ ಶಂಕರ ಶಿವ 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 ಉಮಾ ಮಹೇಶ್ವರ ಶಿವ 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 ಹೇ ಗೌರಿ ಶಂಕರ ಶಿವ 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 ಉಮಾ ಮಹೇಶ್ವರ ಎತ್ತು ಬಾರ ಮುರಹರ ಮಾಡು ದುಷ್ಟ ಸಂಹಾರ ಎತ್ತು ಬಾರ ಮುರಹರ ಮಾಡು ದುಷ್ಟ ಸಂಹಾರ ಎತ್ತು ಬಾರ ಮುರಹರ ಮಾಡು ದುಷ್ಟ ಸಂಹಾರ ಯಾನ್ ದಾಲ ಪನ್ಪುಜಿ ನಿಕ್ಲೆಗೆ ಯಾನು ವೇದಿಕೆದ ಮಿತ್ತು ಬನಗ ನಿಕ್ಲೆಗೆ ಆವಡು ದಾಲ ಮಾಲ್ಪಡು ಬಂಡದು ಪಿರೋರ ಕೇಂಡ ಯಾನ್ ಎಕಡೆ ಪಂತೆ ಡೈಲಿ ಬಿನ್ನೆ ಇಲ್ಲಗ ಬತ್ತಂಡ ಏರ್ಲಾಯಗ ನುಪ್ಪು ಬಾಡು ಜರ್ ವಾರಗೋರ ಆತಂಡ ವರ್ಷಗೋರ ಬತ್ತಂಡ ಮಾತ್ರ ಬಲೆ ಅಣ್ಣ ಕುಲ್ಲೆಕ್ಕ ಪನ್ಪುನ ಅಂದತೆ ಅಂದತೆ ಅವಲ ಪನ್ಪುಜರ್ ನಿಕ್ಲೆಗೆ ಚಾ ಕೊಡ್ತಿಜರ ಆತ ಬಡ ಆಪುಂಡ ಆತ ಸೀರಿಯಲ್ ಮಿಸ್ ಆವೊಂದುಂಡ ಎಂಕು ಓಲ ಗೊತ್ತಾ ಒಂದಿಜ್ಜಿ ದಾದ ಬಂಡದು ಅತ್ತ ಅಂದ ಎಂಕಲ್ ನಿಕುಲೆ ಎಂದೊಟ್ಟಿಗೆ ಪಾತೇಡ ಮಾತ್ರ ಎಂಕಲ ಒಂಚೂರು ಬಾರಿ ಖುಷಿ ಆಪುಂಡು ನಿಕುಲೆ ಪಾತೇಡ್ಜಿನ ಎಂಚ ನಿಕುಲ ಅಂದ ಆತ ಬಂದ ಅಂಡಲ ಮಲ್ಲೆತ ಒಂಚಿ ಚೋರ ಏನ ಕೈ ಚಪ್ಪಾಳೆ ಪಿರೋರ ಕೊರ್ಲೆ ಇತ ಪೂರೆರೆಗ್ಲ ನಮ್ಮ ಡಾನ್ಸ್ ಪೂರ ತುದು ಬಾರಿ ಖುಷಿ ಅಂಡು ನನೊಂಜಿ ಪದ್ಯಕ್ಕೆ ಏನಡು ಬಂದ ಆವೊಂದುಂಡತೆ ಪೂರೆರೆಗ್ಲ ಎಂಕಂತು ನನೊಂಜಿ ಪದ್ಯಕ್ಕೆ ಎಂಡ ಬಾರಿ ಖುಷಿ ಆಪಡು ಬಂದ ಎಂಕಲ ಆವೊಂದುಂಡು ನಿಖಲ್ನ ಇತ್ತೆ ಕೆಬಿಕ್ ಪೂರೆಲ್ಲ ಒಂಜಿ ಕೊಂಡ ಮಲ್ತ ಕೇಳಲೆ ನಿಖಲ್ನ ಕೆಬಿನ ತಂಪು ಮಲ್ಬೆರ ಬರೋದಿಲ್ಲರು ನಮ್ಮನೆ ವಿಟ್ಲದಕುಲ್ ಪನ್ನ ಓಕೆ ನಮಗಿತ್ತೆ ಈ ಕಡೆ ಬಾರ್ಲಿ ಪೋಲದ ಒಂಜಿ ಡಾನ್ಸ್ ಮಲ್ತೆರು ಸೃಜನ್ಯ ಅರನಿತ್ತೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿ ಎತ್ತೊಂದಿಲ್ಲ ಸೊ 6 ಮಿತ್ತರ್ ಮೇಲೆ ಚಾವಡಿ ಬತ್ತದೆ ಎಲ್ಲೇ ಒಂಜಿ ಪ್ರಮಾಣ ಬತ್ತದೆ ನೋಡು ಬಂದಕ್ಕೆ ಏನೋದಿಲ್ಲ ಅರೆಗ್ಲ ಪಾಪ ನಿಕುಲ್ ದಾಲ ಒಂಜಿ ತಾಟಿ ಒಟ್ಟಿ ಜರು ದಾಯು ಬಂದು ಎಂಕ ಅರ್ಥ ಒಂದಿಜ್ಜಿ ಎಸನ್ ಎಕಡೆ ಪಂಡೆ ಐತೆ ಡಾನ್ಸ್ ಪೂರ ನಮ್ಮ ತೂದಾಡು ನನೊಂಜಿ ಪದ್ಯ ಪಂಡ್ರೆ ಒಲ್ಲೆರು ಪದ್ಯಕ್ಕೆ ಏನೋಡದೆ ನಿಕುಲ್ ಪೂರೆಗ್ಲ ಪದ್ಯಕ್ಕೆ ಏನೋಡು ಬಂದು ಅವನುಡದೆ ಆ ಒಂದು ಇಜ್ಜಿನಲ್ಲ ನಿಕುಲ್ ಕೇನೊಡೆ ಪದ್ಯ ಸೊ ಇತ್ತೆ ನಮಗೆ ಇತ್ತೆ ಒಂಚಿ ಪೊರ್ಲದ ಪದ್ಯ ಪಂಡ್ರೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೆ ಬರೋದಿಲ್ಲೇರು ಖುಷಿ ಬಿಟ್ಲ ಪೂರೆಲ್ಲ ಜೋರಾಯಿನ ಕೈ ಚಪ್ಪಾಳದೊಟ್ಟಿಗೆ ಎದ್ಕೊನುಗ ಶಿವ ನೀಡದಿರು ಶಿವ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ಬಾಗುವುದು ನನ್ನ ಕಾಯ ನೀಡು ಶಿವ ನೀಡದಿರು ಶಿವ ಬಾಗುವುದು ನನ್ನ ಕಾಯ ನೀಡು ಶಿವ
ಇತ್ತ ಚೂರು ಜೀವ ಆತೇರು ಪೂರೆಲ್ಲ ಒಂಜಿ ಪದ್ಯ ಆಯ್ಬೇಕು ಒಂಜಿ ಕ್ಲಾಪ್ಸ್ ಕೊರಡು ಬಂದು ಪೂರೆರೆಗ್ಲ ಗೊತ್ತಾತಂಡು ನನ್ನ ಬರ್ತದೆ ಅದಕ್ಕೆ ಏನು ಜಿಯಾನು ಮಿತ್ತರ್ ಬದ ಚವಡಿಗೆ ಬಂದಾಗ ನಿಕ್ಲಿಗೆ ಅವಡು ಕ್ಲಾಪ್ ಕೊರಡು ಬಂದು ಇತ್ತೆ ಒಂಜಿ ಪದ್ಯ ಅಂತೂ ನಮ್ಮ ಪೂರೆರ್ಲ ಕೇಂದಾಂಡು ಎಕಡ್ದಿಂಚಿ ಸೋಲೋ ಡ್ಯಾನ್ಸೇ ನಮ್ಮ ತೂಂದೊಲಿ ಇತ್ತೆ ಎಂಕಲು ಸೋಲೋಗ್ಲ ಇತ್ತೆ ತ್ರಿಬಲ್ ಡ್ಯಾನ್ಸ್ ಮಲ್ಪೆರ ಬರೋಂದುಲ್ಲೇರು ಪೂರೆರೆಗ್ಲ ಅವೊಂದು ಏರಪ್ಪ ಏರ್ ಬರೋಂದುಲ್ಲೇರು ಡ್ಯಾನ್ಸ್ ಮಲ್ಪೆರ ಬಂದು ಡ್ಯಾನ್ಸ್ ತೂಡು ಬಂದು ಅವನುಡತೆ ಡ್ಯಾನ್ಸ್ ತೂಡು ಬಂದು ಅವೊಂದು ಇಜ್ಜಿಂಡಲ್ಲ ಹಾಕಲು ತೂಡೆ ನಿಕ್ಕುಲ್ ಡ್ಯಾನ್ಸ್ ನಮ್ಮ ಆಮಂತ್ರಣ ಪರಿವಾರದ ಜೋಕುಲು ಪಂಡ ಅಂಚನೆ ಬಂಡಲ್ ಆಫ್ ಟ್ಯಾಲೆಂಟ್ ಉಪ್ಪನಂಚಿತ್ನ ಜೋಕ್ಲೇನು ಪೂರೆಲ್ಲ ಒಟ್ಟು ಸೇರ್ಪೈನಂಚಿತ್ನ ಒಂಜಿ ಪೆರ್ಮೆ ಪಂಡ ಅವು ನಮ್ಮ ವಿಜಯಣ್ಣನ ಅವರ ವಿಜಯಣ್ಣಗ ನಮ್ಮ ಅವರ ಜೋರಾಯನ ಕೈ ಚಪ್ಪಾಳೆ ನಮ್ಮ ಪೂರೆರ್ಲ ಕೊರ್ಕ ದಯಗ ಪಂಡ ಒಲ ಐತಿನ ಊರ ಪರ ಊರದ ಜೋಕ್ಲೇನು ಪೂರೆಲ್ಲ ಒಟ್ಟು ಸೇರಿದ ಆಮಂತ್ರಣ ಪರಿವಾರ ಬಂದ್ರಂಚಿತ್ನ ಒಂಜಿ ಕುಟುಂಬನ ರೆಡಿ ಮಲ್ದಿರು ನಮ್ಮ ಮೋಕೆದ ವಿಜಯಣ್ಣ ತೂದುಪ್ಪರ್ನಿಕು ಲೆಕ್ಕರ್ದಿಂಚಾರೆ ನಂಚಿರ್ದಿಂಚಿ ಪೋಂದುಲೆರಾರು ಸಜ್ಜನ ವ್ಯಕ್ತಿ ಬಂದೆ ಪನೊಂದುಲಿ ಅರೇನು ನನಾತ್ ವರ್ಡ್ ಉಂಡು ಅಣ್ಣನ ಏತು ವರ್ಡ್ ಪಂಡಲಾರಿಗೆ ಯಾವುಜಿ ಅಂದತೆ ಗೊತ್ತುಪ್ಪು ಕೆಲವರಿಗೆ ನನಾತ್ ಪರಡು ಬಂದಿಜ್ಜಿ ಆಂಡಲ ನಾನು ಎಕಡೆ ಪಂಡಿಲ್ಲ ಕನೆ ಸೋಲೋ ಡ್ಯಾನ್ಸ್ ನಮ್ಮ ಪೂರೆಲ್ಲ ತೂಯ ಇತ್ತೆ ಮೂಜಿ ಜನ ಒಟ್ಟಿಗೆ ಈ ಒಂಜಿ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಟ್ಟು ಪಜ್ಜ ಪಾಡ್ರ ಬರೋಂದುಲ್ಲೇರು ಶುರುಕಾದು ವೈಷ್ಣವಿ ಪುತ್ತೂರು ಅಂಚನೆ ಆತ್ಮಿಕ ಪುತ್ತೂರು ಸಾನ್ವಿ ಪುತ್ತೂರು ಪೂರೆಲ್ಲ ಜೋರಾಯಿನ ಕೈ ಚಪ್ಪಾಳದೊಟ್ಟಿಗೂ ನಮ್ಮ ಆಕ್ಲೇನು ಮೋಕಿಡು ನಮ್ಮ ಈ ಚಾವಡಿಗೆ ಎದ್ಕೊನಿಗ ಇಂಕ ಈತೆ ಕ್ಲಾಪ್ಸ್ ಯಾವುಜಿ ಯಾನು 1 2 3 ಚಪ್ಪಾಳೆ ಒನ್ ಪೆಸೋ ಪೂರೆಲ್ಲ ನಿಕ್ಲ ರಟ್ ಕೈ ಸೇಪದು ಜೋರಾಯಿನ ಕೈ ಚಪ್ಪಾಳೆ ಕರುಡು ಹಾಗೆ 1 2 3 ಚಪ್ಪಾಳೆ ಎಸ್ ನುವೆ ಸ್ಪಿರಿಟ್ ಕಡೆಮುಟ್ಟ ಉಪ್ಪಡೆ ಎಕ್ಕಡ್ದಿಂಚ ಪನೊಂದುಲ್ಲೆ ಕಡೆಮುಟ್ಟ ಉಪ್ಪಡ ಬಂದು ಕಡೆಮುಟ್ಟ ಇಜ್ಜಿ ನಿಕ್ಕಳ್ಡ ಬತ್ತದಕ್ಕೆ ಏನೊಂದುಲ್ಲೆ ಆಂಡಲ ಎಸ್ ಓಕೆ ಪೂರೆಲ್ಲ ಪಿರೋರ ಜೋರಾಯಿನ ಕೈ ಚಪ್ಪಾಳದೊಟ್ಟಿಗೆ ಹಾಕ್ಲೇನೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೆ ಎದುಕೊನುಗ
ಲಲಿತಾಂಬಿಕೆಯು ಚೌಕಮಲಂ ತನ್ನಿರಿ ತ್ರಿಡು ಜನನಿ ಎಂದು ಗನ ಮರುಳು ನಾರಣ ನಾಯಕಿ ಮರಗತ ವೀಣೈ ಮಡಿಯಿನ ತುಲಂಗ ಚಿರಮದ ತಿರೈದನ ಚೂಡಿಯ ವಾಣಿ ಕಸಾನಿದ ನಿದ ಮಗ ಸಾನಿದ ಮಗ ರಿಗ ಸರಿಗ ಸರಿಗ ಮದ ಸಾನಿದ ಮದ ರಿಸ ಗಮದ ನಿರಸ ಸರಿ ಸರಿಗ ಮಗ ಸರಿ ಮಗ ಸಾನಿದ ಸಾನಿದ ಮಗ ಸರಿಗ ಮಗ மூலவர்கள் புகழ்ந்திடும் உமையவனேயே உலகிலரும் பொருளை அளித்திடும் தாயே சகல கலைகளையும் அருள்பவனியே அனுதினமும் திருவடியே சரணட சிவவாகினி ಓಂಕಾರ ನಾದಮಯ ರೂಪಿಣಿ ನಟರಾಜ ಮನೋಕರಿ ಓಂಕಾರ ನಾದಮಯ ರೂಪಿಣಿ ತಳ್ಳಂ ಕುದುರೆಗಳ ತಂಡ ಪ್ರತಿಬಿಂಬದ ವಾಕು ಕ್ಷಣಂ ತರಿದ ತರಿತ್ತದಣ್ಣ ತಣ್ಣ ತಣ್ಣ ತಣ್ಣತ್ತ ಜೊಣ್ಣು ತದಗು ಜಣ್ಣಂ ತರಿತೈ ತೈ ತರಿತ್ತದಣ್ಣ ತಣ್ಣ ತಣ್ಣ ತಣ್ಣತ್ತ ಜೊಣ್ಣು ಚಚ್ಚು ತರಿದಗ ದಗ ಜಂ ತರಿದಗದ ತಗದಿಗು ತದಿಗಿನ ತೋಂಥ ತಗದಿಗು ತದಿಗಿನ ತೋಂಥೈ ತಗದಿಗು ತದಿಗಿನ ತೋ ಓಂಕಾರ ನಾದಮಯ ರೂಪಿಣಿ ಓಂಕಾರ ನಾದಮಯ ರೂಪಿಣಿ ನಟರಾಜ ಮನೋಕರಿ ಓಂಕಾರ ನಾದಮಯ ರೂಪಿಣಿ ನಟರಾಜ ಮನೋಕರಿ ಓಂಕಾರ ನಾದಮಯ ರೂಪಿಣಿ ನಟರಾಜ ಮನೋಕರಿ ಓಂಕಾರ ನಾದಮಯ ರೂಪಿಣಿ ಓಂಕಾರ ನಾದಮಯ ರೂಪಿಣಿ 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 ದೇವಿ ಒಂಬತ್ತು ರಸವನ್ನು ಕೂಡ ನಮ್ಮ ಈ ಭರತನಾಟ್ಯದಲ್ಲಿ ಬಹಳ ಚೆನ್ನಾಗಿ ಈ ಒಂದು ವೇದಿಕೆಯಲ್ಲಿ ತೋರಿಸಿದ್ದಾರೆ. ನಾನು ಏನ್ ಮಾಡ್ಬೇಕು ಅಂತ ಹೇಳಿ ಕೇಳುದಿಲ್ಲ. ಹೌದಲ್ಲ, ಅದೇ ರೀತಿ ಮಾಡ್ಬೇಕು. ನಾನು ಗಡಿ ಗಡಿ ಬಂದ ಚಪ್ಪಾಳೆ ಚಪ್ಪಾಳೆ ಎಂಚಿನ ಕುರ್ತೆ ಅದೇ ನಮ್ಮ ಈ ಒಂಜಿ ಪೊರ್ಲ ಗಂಟದ ತುಳುವ ನಾಡು ಉಲ್ಲ ತುಳುಕು ಐನೈನೇ ಭಾಷೆಗೆ ಐನೈನೇ ಅರ್ಥ ಉಂಡಿಗೆ ಯಾನಿತ್ತ ಪೋನಾಗ ನಿಕ್ಲಿನ ಒಂಜಿ ಮಂಡೆಗೆ ಒಂಜಿ ಎಲ್ಲ ಪುರಿ ಬಿಡ್ದು ಪೋಪೆ ನೆಕ್ಸ್ಟ್ ಬಂದಾಗ ನಿಕುಲು ಪನೋಡ ಎಂಕ್ ಈ ಒಂಜಿ ಪದಕ್ ತುಳುಟು ಇಂಚ ಪನ್ಪೇರು ಬಂದು ಅವತ್ತೆ ಎಸ್ ಪ್ರತಿ ಒಂಜಿ ವಿಷಯಡ್ಲ ಅಂಚನೆ ನಮ ತೂದುಪ್ಪ ಪೊಣ್ಣುಲೆಗೆ ಜಾಸ್ತಿ ಪನ್ಪುಜರೆ ಆಣುಲೆಗೆ ಪನ್ಪುನ ತೂದುಪ್ಪೆ ಮಸ್ತ್ ಜನ ನಮ್ಮ ಇದ್ದ ಕಾಲೇಜ್ ಉಡುಪಲಾಗಲ್ಲ ಎಂಚಿನ ಮಾರೆ ಆಯ್ ಬಜೀ ದಡ್ಡೆ ಆಯ್ಗೆ ಪಲ ಎಕ್ಸಾಮ್ ಉಡುತಿಕ್ಕುನಿ ಸೊನ್ನೆ ಮಾರೆ ಬಂದು ಇಡೀ ಊರುಡು ನಮ್ಮ ಬರೊಂದು ಬರ್ಪ ಹೌದಲ್ಲ ಅಂದತೆ ಪೂರ ಪನೋದು ಬರ್ಪ ಇಡೀ ಊರುಡೆ ದಾದ ಮಾರೆ ಆಯ್ಗೆ ಪಲ ತಿಕ್ಕುನಿ ಸೊನ್ನೆ ಪಂದು ಸೊ ತುಳುಟು ನಮ್ಮ ಸೊನ್ನೆಗ್ ದಾದ ಪನ್ಪ ಪಂದು ಎಂಕ ನೆಕ್ಸ್ಟ್ ಪನ್ನಗ ನಿಕುಲು ಪನುಡು ಸೊನ್ನೆಗ್ ತುಳುಟು ನಮ್ಮ ದಾದ ಪನ್ಪ ಪಂದು ಕೆಲವರು ಪನ್ವೇರು ಮೊಟ್ಟೆ ಡೊಲ್ಲೆ ಪೂರ ತುಳುಟು ಸೊನ್ನೆಗ್ ಐನನೇ ಆಯ್ನಂಚಿತ್ನ ಒಂಚಿ ಪದ ಉಂಡು ಐಕ ಐನನೇ ಆಯ್ನಂಚಿತ್ನ ಒಂಚಿ ಅರ್ಥ ಉಂಡು ಯಾನು ಬೊಕ್ಕಬಹುದು ಬಂದಾಗ ನಿಕುಲು ಎಂಕ ಪನಡು ಸೊನ್ನೆಗ್ ತುಳುಟು ದಾದ ಪನ್ಪರು ಬಂದು ಅವತ್ತೆ ಆಗ್ಬೋದಲ್ಲ ಡೀಲ್ ಅಲ್ಲ ಪಕ್ಕ ಏಸ್ ಹೌದು ಇತ್ತೆ ಒಂಜಿ ಪೊರ್ಲದ ಒಂಜಿ ಡಾನ್ಸ್ ತೂದಾಂಡು ನನಾತು ಪಿರೊಂಜಿ ಡಾನ್ಸ್ ಮಲ್ಪೆರ ಬರೊಂದುಲ್ಲೆರು ಲಿಖಿತ ಬರಿ ಮಾರುಂಬೆರು ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ನಮಾರೆನು ಮಿತ್ತರ್ ಮಿದ ಚಾವಡಿಗೆ ಎದುಕೊನುಗ
कमलालय श्रीदेवी कुरिपिंचवे करुणांबुरासी धीम तारा जतुलतो गानमे नाट्यं చేసే గతులతో నామశతం మూల నతులతో నాపైన నీ చూపు ఆపేలా నా ఆలోచనే నిరంతరం నీకు నివాళినివ్వాలని నాలో ఆవేదనే నువ్వు ఆదరించేలా నివేదనవ్వాలని దేహమునే కోవెలగా నిన్ను కొలువుంచా జీవముతో భావముతో సేవలు చేసా ప్రతి ఋతువు ప్రతి కృతువు నీవని ఎంచా సతతము నీ స్మరణే ధీం తారా ధీం ధీం తారా జతులతో గానమే నాట్యం చేసే గతులతో నామశతం మూల నతులతో నాపైన నీ చూపు ఆపేలా శరణంటినే జనని నాద వినోదిని భువన పాలినివే అనాథ రక్షణ నీ విధి కాదటే మొరవిని చేరవటే ಎಂದಾಲ ವನ್ಪುಜಿತೆ ನಿಕುಲ್ ದಾದ ಮಲ್ಪೊಡು ಪಂಡದು ಶುರುಕಾದ ನಮಗಿದ ಟೈಮ್ಲ ಈಜಿನ ಕೆಲವಾತು ಪೊರ್ತುಡು ನಮ್ಮ ಇನಿ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಮಹಾರಥೋತ್ಸವಲ ಆಯರುಂಡು ಪೂರೆಲ್ಲ ನಮೋಂಜ ಆ ವೈಭವನು ತೂಯರ ರೆಡಿ ಆತ ಪೂರೆರ್ಲ ಅಂದತೆ ರೆಡಿ ಉಲ್ಲನತೆ ಪೂರೆರ್ಲ ದೆಕ್ಕಲ ರೆಡಿ ಇಜ್ಜಿಂಡ ನಿಕುಲ್ ನೆಡು ದಾಯ ಬೈದರಂದು ಎಂಕು ಗೊತ್ತುಜ್ಜಿ ಓಕೆ ಇದು ಪೂರೆಗ್ಲ ಚಳಿ ಆವೊಂದುಂಡ ಶೆಕೆ ಆವೊಂದುಂಡ ಅದು ಗೊತ್ತುಜ್ಜಿ ಪೂರೆಲ್ಲ ನಿಕಲ ರಟ್ಟು ಕೈಯವರ ಪೂರೆಲ್ಲ ಮಿತ್ತು ಮಲ್ಪಲೆ ಕೈ ಉಂಡತ್ತೆ ಪೂರೆಗ್ಲ ಎಸ್ ಅಂದಿ ರಟ್ಟು ಕೈ ಮಿತ್ತು ಮಲ್ತುಂಡ ದಾದ ಮಲ್ಪಡು ಒಂದು ಪೂರೆಗ್ಲ ಗೊತ್ತುಂಡು ಎಸ್ ಎರಡು ಕೈ ಸೇರಿದರೆ ಚಪ್ಪಾಳೆ ಬಂದು ಪೂರೆಗ್ಲ ಗೊತ್ತುಂಡು ಪಿರೋರ ಪೂರೆಲ್ಲ ನಿಕಲ್ನ ರಟ್ಟು ಕೈ ಸೇಪದು ಜೋರಾಯಿನ ಕೈ ಚಪ್ಪಾಳೆ ಹೊರ ಕೊರ್ಲೆ ಎಸ್ ಎಕಡು ಪಂಡಿಲಕನ ಒಂಜಿ ಪುರಿ ಪುರ್ತು ಪೋದಿತ್ತ ಸೊನ್ನೆಗೂ ತುಳುಟು ದಾದ ಪನ್ಪೆರು ಪಂದೆ ರಪ್ಪ ಪಂಡುಂಡಾವು ನಾಯಿ ಪುಚ್ಚೆ ದಾದೆ ಪೂಜ್ಯ ಅವೇರು ಇಲ್ಲದ ಕೈತಲ್ದಾಲೆ ಪೂಜ್ಯ ತಪ್ಪು ಚೂರು ಕೈತಲ್ ಉಲ್ಲಾರ ಮೇ ಬೀರ್ ಓಕೆ ನೀವನ್ ಏರಾಣಲ್ಲ ಈ ಚೂರು ಎದುರು ಬತ್ತು ಪಂಡ ನಾವು ಎಂಕು ಪುಚ್ಚೆ ನಾಯಿ ಪೂರಾಗ ಏನೊಂದು ಎಂಕು ಕರೆಕ್ಟ್ ಆದ ದಾದ ಬಂದಕ್ಕೆ ಏನೊಂದು ಇಜ್ಜಿ ಪುಜ್ಜೋ ಪುಜ್ಜೋ ಚೂರು ಒಲಾ ಒಂಜಿ ಪ್ರೊನೌನ್ಸ್ ಮಿಸ್ಟೇಕ್ ಕಾಣ ಪುಜ್ಜೋ ಪುಜ್ಜ ಆಯ್ಕೆ ಪಾಪ ಪಂದು ಕೊಡ್ತೀರ ಆಯ್ಕೆ ಮೂಲ ಬನ್ನಾಗ ಚೂರು ತತ್ತುಂಡು ಎಸ್ ಅಂದು ತುಳುಟು ನಮ್ಮ ಸೊನ್ನೆಗೂ ಪುಜ್ಜ ಬಂದು ಪನ್ಪ ಅವತ್ತೆ ನಾನು ಓಲ್ಕೆಂಡಲ ಪುಚ್ಚೆ ನಾಯಿ ಪೂರವಾನೊಚ್ಚಿ
ಪುಜ್ಜಾ ಪಂದು ನಮ್ಮ ತುಳುಟು ಸೊನ್ನೆಗೆ ಪನ್ಪ ಗೊತ್ತಾಣತೆ ಪೂರ ರೆಗ್ಲ ಏಸಂದು ಇತ್ತೆ ನಮ್ಮ ಈ ಒಂಜಿ ಮಿತ್ತರ್ ಮೆದೆ ಚಾವಡಿ ಇಡು ನನಂಚು ಪೊರ್ಲದ ಡಾನ್ಸ್ ಮಲ್ಪೆರ ಬರೋದಿಲ್ಲ ನಮ್ಮನೆ ಊರ್ದ ಪೊಂಡು ಪ್ರಾರ್ಥನಾ ಬಿಟ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ಅಲ್ಲಿನ ಮಿತ್ತರ್ ಮೆದೆ ಚಾವಡಿಗೆ ಇದು ಕೊನುಗ रुद्राज वीर रुद्राज रुद्र रुद्राज घोर रुद्राज अघोर रुद्राज मार्तांड रुद्राज अंड रुद्राज ब्रह्मांड रुद्राज खंड रुद्राज प्रचंड रुद्राज दंड रुद्राज सूर रुद्राज वीर रुद्राज भव रुद्राज भीम रुद्राज अतल रुद्राज वितल रुद्राज सुतल रुद्राज महातल रुद्राज सचातल रुद्राज तलातल रुद्राज पाताल रुद्राज नमो नमः। ओम शिवोऽहं रुद्रनामं भजेऽहम्। ओम शिवोऽहं रुद्रनामं भजेऽहम्। वीरभद्राय अग्निनेत्राय घोरसंहारः सकललोकाय सर्वभूताय सत्य साक्षात्करा। ओम शिवोऽहं रुद्रनामं भजेऽहम्। हर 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 महादेव। नमः सोमाय च रुद्राय च नमस्ताम्राय च अरुणाय च नमः शृङ्गाय च पशुपतये च नमः उग्राय च भीमाय च नमो हग्रे बधाय च धूरे बधाय च नमो हन्त्रे च हनीरसे च नमो वृक्षेभ्यो हरिकेशेभ्यो नमस्काराय नमः शम्भवे च मजोभवे च नमः शङ्कराय च मजस्कराय च नमः शिवाय च शिव अंड ब्रह्मांड कोटि अखिल परिपालना पूरणा जगत्कारणा सत्यदेव देवप्रिया वेद वेदार्थ सारा यज्ञ यज्ञोमया निश्चला दुष्ट निग्रह सप्तलोक संरक्षणा सोम सूर्य अग्निलोचना श्वेत ऋषभ वाहना शूलपाणि भुजंग भूषणा त्रिपुर नाशनर्षणा व्योमकेश महासेन जनक पंचवक्त्र परशुहस्त नमः। ओम शिवोऽहं रुद्ररूपं भजेऽहं भजेऽहम्। ओम शिवोऽहं रुद्रनामं भजेऽहं भजेऽहम्। कालत्रिकाल नेत्र त्रिनेत्र शूल त्रिशूलगात्रम् सत्यप्रभाव दिव्य प्रकाश मंत्र स्वरूप मात्रम् निष्प्रपंचादि निष्कलंकोऽहं निज पूर्ण बोधहं प्रत्यगात्माहं नित्य ब्रह्मोऽहं स्वप्रकाशोऽहं हं सच्चित् प्रमाणम् ओम मूल प्रमेयम् ओम अयं ब्रह्मास्मि ओम अहं ब्रह्मास्मि
त्रिनेत्राय घोरसंहारः सकललोकाय सर्वभूताय सत्यसाक्षात्कारः ಸಿತ್ತೆ ಪೂರರೆಗ್ಲ ಅರ್ಥ ಆತಣೆ ನಾನು ಎಕ್ಕರ್ದಿಂಚೆ ದಾಯಕಕ್ಕೆ ಏನುವೆ ಚಪ್ಪಾಳೆ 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 ಪಣದ ಅಂದತೆ ಈತು ಪೊರ್ಲದ ಮೂಲೊಂಜಿ ಶಿವತಾಂಡವ ಡಾನ್ಸ್ ಮಲ್ದೆರು ಪಿರೋರ ಬರ್ಡಾರೆಗು ಜೋರ ಏನಗೈ ಚಪ್ಪಾಳೆ ಇತ್ತೆ ಡಾನ್ಸ್ ಎಕ್ಕರ್ದಿಂಚ ನಿಕುಲ್ ಡಾನ್ಸ್ ತೂವೊಂದುಲರು ನನ ಒಂಜಿ ಸಾಂಗ್ ಎಲ್ಲ ಬಂದ ಅವನಿ MS ಸುಳ್ಯ ಮೂಲ ಇತ್ತೆ ನಮ್ಮ ಮಿತ್ತರ್ ಮದ ಚೌಡಿ ಒಂಜಿ ಪೊರ್ಲದ ಸಾಂಗ್ ಪಂಡ ಬರೊಂದುಲ್ಲೆರು ಪೂರೆರ್ಲ ಪಿರೋರ ಜೋರ ಏನಗೈ ಚಪ್ಪಾಳೆ ದುಟ್ಟಿಗೆ ಎರನಿ ಎದ್ಕೊನುಗ
ಈತು ಪೊರ್ಲದ ಪದ್ಯ ಪಂತೆನೆ ನಮ್ಮ ಬಾಲೆಗು ಪಿರೋರ ಜೋರಾಯನ ಕೈ ಚಪ್ಪಾಳೆ ಕೊರಡು ಅಂಚನೆ ಈತು ಪೊರ್ಲಡು ಪದ್ಯ ಪಂತಿನ ಬಾಲೆಗು ದೂರದ ಸುಳ್ಳೆರ್ದ ಬೈದೇರು ಇತ್ತೆ ನಮಕ್ ನಮ್ಮ ಈ ಒಂಜಿ ಆಮಂತ್ರಣ ಪರಿವಾರದ ಗುರುಕಾರ ಆಯನ ಚಿತ್ತಿನ ವಿಜಯಣ್ಣ ಬತ್ತದ ಅರೆಗೊಂಜಿ ಸ್ಮರಣಿಕೆ ಕೊರಡು ಪಂದಕ್ಕೆ ಏನುದಿಲ್ಲ. ಅಂಚನೆ ಅಶ್ವೀಜ ಬೊಕ್ಕ ಆತ್ರೆಯ ರಡ್ಡು ಜನಲ ನಮ್ಮ ಮಿತ್ತರ್ ಮೆದ ಚವಡಿ ಅಶ್ವಿ ಜಾತ್ರೆಯ ನಮ್ಮ ಮಿತ್ತರ್ ಮೆದ ಚವಡಿಗೂ ಬರುಡು ಆರ್ಲ ಏಕಡು ಶುರುಕೆ ಬಾರಿ ಪೊರ್ಲದ ಒಂಜಿ ಸಾಂಗ್ ಪಂತೆರು ಪಿರೋರ ಜೋರಾಯನ ಕೈ ಚಪ್ಪಾಳೆ ಬರಡಾರೆಗ್ಲ. ಅಂಚನೆ ಈತೆ ಒಂಜಿ ನಮ್ಮ ಸಾಂಗ್ ಪೂರ ಕೇಂದಾಡು ನನ ಒಂಜಿ ನಮ್ಮ ಡಾನ್ಸ್ ಮಲ್ಪರ ಈ ಒಂಜಿ ಚಾವಡಿಡು ವೈಷ್ಣವಿ ಉಜಿರೆ ಬರೊಂದುಲ್ಲೆರು ಉಜಿರೆಡ್ದು ನಮ್ಮ ವಿಟ್ಲಾಗ ಬೈದೆರು ಈ ಒಂಜಿ ಪ್ರತಿಭೆಗೂ ಜೋರಾಯನ ಕೈ ಚಪ್ಪಾಳೆ ದೊಟ್ಟುಗು ನಮ್ಮ ಈ ಮಿತ್ತರ್ ಮೆದ ಚಾವಡಿಗೂ ನಮ್ಮ ಎದುಕೊನುಗ. हम नहीं रुकने वाले. मेरा देवा देवों का देवता माझा देवा देवों का देवता तुझ में न सके तुझ में न देगा. गणपति बाप्पा मोरया शंभु सुताय शंभु सुताय लंबोदराय मोरया मोरया रे बाप्पा मोरया गणपति बाप्पा मोरया. Now raise your voice, make some noise for Bappa Moria. आया देखो आया Bappa Moria. न नाचू मैं न जाए Bappa Moria. तेरे ही बंदे है सबसे चंगे कर देंगे दंगे तू है तो डर है क्या. दिल से कहेंगे जो है दिल ने कहा कि साडा दिल भी तू साडी जान भी तू साडी शान भी तू गणपति मान भी तू अरे मान भी तू वरदान भी तू कि साडा दिल भी तू साडी जान भी तू साडी शान भी तू गणपति. गणपति बप्पा मोरया परेशान करे मुझे छोरियां. सुनो गणपति बप्पा मोरया परेशान करे मुझे छोरियां. सुनो गणपति बप्पा
मोरिया परेशान करे मुझे छोरियां ಈ ಬಾಲೆ ಈ ಸ್ಟೇಜ್ ಇಡ ಆತು ಪಲ್ಟಿ ಹಾಕಿನೇ ಕಾಣಲ್ಲ ಬರಡುವರ ಜೋರಾಯನ ಕೈ ಚಪ್ಪಾಳೆ ಓಕೆ ಇತ್ತು ಪೂರೆಗ್ಲೆ ನಾನು ಎಕಡೆ ದಿಂಚಕ್ಕೆ ಏನೊಂದಿಜ್ಜಿ ಚಪ್ಪಾಳೆ ಚಪ್ಪಾಳೆ ಬಂದು ಚೂರೆಗೆ ಏನೋದಿಲ್ಲ ಇದೆ 1 2 3 ಚಪ್ಪಾಳೆ ಬಂದ್ರೆ ಸೊ ಪೂರೆಲ್ಲ ಜೋರ್ ಪಂಡು ವಾವ್ ಇದಕ್ಕೇನು ನೀಡು ದುಂಬೆ ಕೊರೊಂದಿಲ್ಲ ಓಕೆ 1 2 3 ಬಿಡ್ಲ ಚಪ್ಪಾಳೆ ಎಸ್ ಅಂದು ಸೊ ಎಕಡೆ ದಿಂಚ ನಮ್ಮ ಒಂಜಿ ಮಾತ್ರ ಗ್ರೂಪ್ ಡ್ಯಾನ್ಸ್ ತುಯ್ಯತೆ ನನೊಂಜಿ ಗ್ರೂಪ್ ಡ್ಯಾನ್ಸ್ ಮಲ್ಪರೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೆ ಬರೋದಿಲ್ಲೇರು ಆರ್ಕೆ ಚಿನ್ನರ ಮನೆ ದಾಖಲು ಪೂರೆಲ್ಲವರ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ಆರ್ಕೆ ಚಿನ್ನರ ಮನೆ ಗ್ರೂಪ್ ಡ್ಯಾನ್ಸ್ ನಮ್ಮ ಮೋಕೆಡೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಟ್ಟು ಎದ್ಕೊನುಗ शिव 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 नमः शिवाय हर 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 कैलासवासा धिमि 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 പല പാവ പങ്കില ജീവിതത്തിൽ മോശമോദരനെ എന്റെ പ്രാണ
ಬರೀ ಪೊರ್ಲದ ಒಂಜಿನ ಅಲಿಕೆ ನಮ್ಮ ಈ ಚಾವಡಿಡು ಮಲ್ದೇರು ಪೂರ ಆಣುಲನೆ ಸಂಖ್ಯೆ ಇತ್ತಂಡು ಆಣುದ ಮೂಲ ಏರ್ಲ ಇಜ್ಜರ ಉಲ್ಲರತೆ ಅವರ ಜೋರಾನ ಕೈ ಚಪ್ಪಾಳೆ ಹಾಕ್ಲೇ ಕೊರ್ಕನಮ್ಮ. ಸೊ ಅಂಚನೆ ಎಕಡೆ ನಮ್ಮ ಈ ಒಂಜಿ ಚಾವಡಿಡು ಡಾನ್ಸ್ ಮಲ್ತಿನ ಚಿತ್ನ ಲಿಖಿತಾ ಬರಿಮಾರ್ ಅಂಚನೆ ವೈಷ್ಣವಿ ಉಜಿರೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೆ ಬರಡು ಅಂಚನೆ ಬೆಕ್ಲೆಗ ದಿವ್ಯಾ ಪ್ರಸನ್ನ ನಂಬೇರು ಮಾನಾದಿಗೆ ಮಲ್ಪಡು ಪಂದಕ್ಕೆ ಏನೊಂದಿಲ್ಲ. ದಿವ್ಯಾ ಪ್ರಸನ್ನ ಬೇರೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೆ ಬರಡು. ಪುರೆಲ್ಲ ಜೋರಾಯನ ಕೈ ಚಪ್ಪಾಳೆ ಕೊಂಡ ಈ ಜೋಕ್ಲೆಲ್ಲ ಖುಷಿ ಆಪಣ ಅಂಚನೆ ನನವರ ನಮ್ಮ ವಿಟ್ಲದ ಜಾತ್ರೆ ಒಪ್ಪನಾಗ ಈ ಜೋಕುಲು ಬತ್ತಂಡ ಖುಷಿ ಆಪಣು ವಿಟ್ಲದ ಜನಕುಲು ಏತಿ ಎಂಕ್ಲಿಗೆ ಸಪೋರ್ಟ್ ಮಲ್ತಿದ್ದಾರೆ ಪಂದ್ ಅಂಚೆನೆ ಇತ್ತೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಡು ನನೊಂಜಿ ಡಾನ್ಸ್ ನಡಪೆರೆ ಉಂಡು ಜನಿತ್ ಸುರತ್ಕಲ್ ದೂರದ ಸುರತ್ಕಲ್ ಹಿಡ್ದು ನಮ್ಮ ಕುಡ್ಲಾಗ ಬೈದೇರು ನಮ್ಮ ವಿಟ್ಲಾಗ ಬೈದೇರು ಬೇರೆ ನಮ್ಮ ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳೆ ದುಟ್ಟುಗು ನಮ್ಮ ವೇದಿಕೆಗೆ ಎದ್ಕೊನುಗ ಚಪ್ಪಾಳೆ ಏರ್ಲ ಕೊರ್ಪುಜರಂದು ಗೊತ್ತುಂಡು ಆಂಡಲ ಯಾನಿಗೆ ಏನೊಂದಿಲ್ಲ ಜನಿತ್ ಸುರತ್ಕಲ್. सहस्रनाम तत्तुल्यं रामनाम वरानने मळ्ळी मळ्ळी मळ्ळे तुळ्ळे संभारालु पिल्ल तेल्ल तुळ्ळे पंदिट्लु मळ्ळी मळ्ळी मळ्ळे तुळ्ळे संभारालु पिल्ल तेल्ल तुळ्ळे पंदिट्लु राम श्रीराम राम रघुराम నీవు మా తోడుంటే చాలయ్యా స్వర్గమే కిందకి రారా రామయ్యా ఊరంతా బాగుండాలి నిన్నే కొలిచేమయ్యా రామ శ్రీరామ రామ రఘురామ
రామ రఘురామ మళ్ళీ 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 తుళ్ళి సంబరాలు పిల్ల తెల్ల తుళ్ళి పందిట్లు మళ్ళీ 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 తుళ్ళి సంబరాలు పిల్ల చెల్ల తుళ్ళి పందిట్లు ನಮ್ಮ ರಾಮೆ ಪಾಪ ಬಾರಿ ಬೇಜಾರಡಿತ್ತೆ ದಾಯ ಪಂದು ಗೊತ್ತಾಯಿ ಜಾಗ್ಲ ಗೊತ್ತಾಣಿ ನಾನು ತೆಲ್ತೊಂದು ಡಾನ್ಸ್ ಮಲ್ತನಲ್ಲ ಮೇಕುಲು ಏರ್ಲ ಎಂಕ್ ಕ್ಲಾಪ್ಸ್ ಕೊರ್ಪುಜರಿ ಪಾಪ ಬೇಜಾರಡೆ ಮಲ್ಪು ಗಾಂಧಿ ತಾನ್ ತೆಲಿಪಡು ಬಂದಾಣ ನಮ್ಮ ದಾದ ಮಲ್ಪಡೋ ಏ ಸೀತೆ ಖುಷಿ ಅಣ್ಣದೀರೆ ಗೊತ್ತ ತೆಲಿಪುಲೆ ಈತೆ ಓಕೆ ಥ್ಯಾಂಕ್ ಯು ಓಕೆ ಇತ್ತೆ ನಮ್ಮ ಒಂಚು ಪೊರ್ಲುದ ಡಾನ್ಸ್ ತೂದಾಂಡ್ ಪಾಪ ಚಪ್ಪೆ ಇತ್ತೆರೆ ರಾಮ ಆಂಡಲ ಇತ್ತೆ ಪಿರೂರ ನಮ್ಮ ಕೆಬಿನು ಕೊಂಡ ಮಲ್ದಿದ ಪೂರೆರ್ಲ ಕೇಳಿ ಇತ್ತು ಒಂಜಿ ಪೊರ್ಲುದ ಸಾಂಗ್ ಪಂಡ್ರೆ ನಮ್ಮ ಪ್ರಸಿದ್ಧ ಪೀರಾವ್ ಧರ್ಮಸ್ಥಳದ ಬರೋಂದುಲ್ಲೇರು ಪೂರೆರ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ಆರೆನು ಮಿತ್ತರ್ ಮೆದು ಚಾವಡಿಗೆ ಎದುಕೊನುಗ
ಇಷ್ಟು ಒಂದು ಚೆನ್ನಾಗಿ ಹಾಡಿರುವಂತಹ ಪ್ರಸಿದ್ಧ ಇವರಿಗೆ ಹೇಮಾ ಜಯರಾಮ್ ರೈ ಅವರು ಬಂದು ನೆನಪಿನ ಕಾಣಿಕೆ ಕೊಡಬೇಕು ಅಂತ ಹೇಳಿ ಕೇಳ್ತಾ ಇದ್ದಾನೆ. ಪ್ರಸಿದ್ಧ ಅವರು ಕೂಡ ಬರಬೇಕು, ಅದೇ ರೀತಿ ಹೇಮಾ ಜಯರಾಮ್ ಅವರು ಕೂಡ ನಮ್ಮ ಮಿತ್ತರ್ ಮೆದು ಚಾವಡಿಗೆ ಬರುಡು. ಅದೇ ರೀತಿ ಇವರು ನಮ್ಮ ಸುದ್ದಿ ಚಾನೆಲ್ನ ಆಂಕರ್ ಕೂಡ ಹೌದು. ಒಮ್ಮೆ ಜೋರಾಗಿರುವಂತಹ ಕೈ ಚಪ್ಪಾಳೆ ಇವರಿಗೆ ನಾವು ಕೊಡುವ. ಅದೇ ರೀತಿ ಈಗ ನಮ್ಮ ಮಿತ್ತರ್ ಮೆದು ಹಲೋ ಇದೀಗ ನಮ್ಮ ಜೊತೆ ಆಗ ಒಂದು ಯಕ್ಷಗಾನ ನೋಡಿ ನಮ್ಗೆಲ್ರಿಗೂ ಕೂಡ ಗೊತ್ತಾಯ್ತು ತುಳುವನಾಡು ಹೇಗೆ, ತುಳುವನಾಡಿನ ಗಂಡು ಕಲೆ ನಮ್ಮ ಯಕ್ಷಗಾನ ಪಂದು ಗಗ್ಗರದ ಅಜನೆ ಕೇಂಡಿನೆಲ್ಲ ತೆಂಬರದ ದೊನಿಪುಗೊಮ್ಮೆ ಕುರ್ತು ಲೆಕ್ಕಗ ತೆಲ್ತದ ನಲಿಪುಂಡು ಎನ್ನ ಭಾಷೆದ ಕಮ್ಮೆನ ಮರ್ದಿದ ದೈಬೂರ ಬನಟ್ ಬೆಚ್ಚದಿತ್ತಿ ನಾಗಗ ತನುಮೈದಿನ ಚಿತ್ತಿನ ಪುಣ್ಯದ ಕಲ ಇಂಚಿತ್ತಿ ಕಲಟ್ ಸಾರ ರೀತಿದ ಸಂಸ್ಕೃತಿ ಉಂಡು, ಸಂಪ್ರದಾಯದ ಕಮ್ಮೆನ ಉಂಡು. ಒಂಚಿ ಪಿಲಿನ ತೂದು ಪೋಡೆಂದು ಪುನಗ ಪಿಲಿತ ವೇಷನು ಪಾಡ್ದು ಪಿಲಿನಲಿಗೆ ಬಂದೆ ಪುಗರ್ತಿ ಪಡೆನ ಚಿತ್ನ ಪೆರ್ಮೆ ಬಾಯಿ ಬರಂದಿನ ಪ್ರಾಣಿನ ಸ್ವಂತ ಬಾಲದಲ ಕರಿ ಸಾಂಕದು ವಿಶೇಷ ಮಾನಾಧಿಗೆಯನ್ನು ಕೊರ್ದು ಕಮ್ಮಳ ಪನ್ಪುರಿನ ಸೃಷ್ಟಿ ಮಲ್ತಿನ ಚಿತ್ನ ನಾಡು ಅಂಚನೆ ತನ್ನ ಚೆಂಡೆ ವಾದನದ ಮೂಲಕ ಬಾಣದ ಬೊಳ್ಳಿದಲಕ ಮೆನ್ಕೊಂದು ಪುನಂಚಿತ್ತಿನ ಯಕ್ಷಗಾನ ಪುಟಿದಿನ ಚಿತ್ತ ನಾಡು ಪಂದು ಕೆಂಡ ನಮ್ಮ ಪೂರೆಲ್ಲ ಪೆರ್ಮೆಡು ಪಂಪ ಅವು ನಮ್ಮ ಪೆರ್ಮೆದೆ ತುಳುನಾಡು ಪಂದು ಅಂದತೆ ಅಂಚನೆ ನಮ್ಮ ಮಿತ್ತರ್ ಮೆದು ಚಾವಡಿಡು ಅತಿಥಿ ವಿಟ್ಲ ಮೇರು ಒಂಜಿ ಪೊರ್ಲುದ ಯಕ್ಷಗಾನ ಮಲ್ಪೆರು ಉಲೆರು ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ಆರೆನು ಮಿತ್ತರ್ ಮೆದು ಚಾವಡಿಗೆ ಎದುಕೊನುಗ. ತುಳುನಾಡ ಪೆರ್ಮೆದ ಆಳುಕಲೆ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ತಾಳಮೇಳಲು ಕೂರ್ದಿನ ಸಾರ ಕಾಲಲ ಅಳಿಯಂದಿನ ಗೇವದೀಚಿನ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ಮೈಮನದಿಂಜ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಳಪಿ ಮೈಮನದಿಂಜ ಸಂತಸ ಕನಪಿ ಇರ್ಮೆನ ಕೊರ್ದು ಬೆಸರನ ಕಳಪಿ ಗೇನದಿಂಚಿನ ಯಕ್ಷಗಾನ ಗೇನದಿಂಚಿನ ಯಕ್ಷಗಾನ ಚೆಂಡೆ ಮದ್ದಳೆ ಸೊರಕು ಪೊಲ್ಲು ನಲಿಕೆದ ದಿಗಿಣ
ನಮ್ಮ ತುಳುನಾಡದ ಗಂಡು ಕಲೆ ಪಂದೆ ಎಕಡೆ ಯಾನಪ್ಪ ಅಂತೆ. ಸೊ ಈ ಒಂಜಿ ಗಂಡು ಕಲೆ ಮಲ್ತಿನ ಚಿತ್ನರಿಗೂ ಜೋರಾಯಿನ ಕೈ ಚಪ್ಪಾಳೆ ನಮ್ಮ ಪಿರೋರ ಕೊರ್ಕ. ಈತ ಕೈ ಚಪ್ಪಾಳೆ ಯಾವ ಜಿನ ನಾತೆ ಯಾನ ಚಪ್ಪಾಳೆ ಬಂದ್ಕೊಂಡೆ ಎಲ್ಲೆ ಮುಟ್ಟ ಯಾನು ವಿಟ್ಲಡೆ ಕುಲ್ಲಡವು ಇಲ್ಲಡೆ ಪೋಯರ್ ನೀವು ಪಂದು. ಓಕೆ ವಿಟ್ಲ, ಆರ್ ಯು ರೆಡಿ? 1 2 3 ಚಪ್ಪಾಳೆ. ಓಕೆ, ಇತ್ತೆ ನಮ್ಮ ವಿಟ್ಲದನೆ ಒಂಜಿ ಪ್ರತಿಭೆ ನಮ್ಮ ಇತ್ತೆ ಮಿತ್ತರ್ ಮಿದ ಚವಟಿಟ್ಟು ಒಂಜಿ ಪೊರ್ಲದ ಡಾನ್ಸ್ ಮಲ್ಪೆರ ಬರೊಂದುಲ್ಲೆರ್ ನಿರೀಕ್ಷಾ ವಿಟ್ಲ ಜೋರಾಯಿನ ಕೈ ಚಪ್ಪಾಳೆ ದುಟ್ಟಿಗೆ ನಮ್ಮ ಆರನ್ನು ವೇದಿಕೆಗೆ ಎದುಕೊನುಗ. ఆకాశలింగమై ఆవహించరా ఢమ ఢమ ఢమమని డమరుక ధ్వని కలిపి చడదని బదిలించరా శ్రీవాయులింగమై సంచరించరా అణువణువున తన తనువున నిలిచి చలనమే కలిగించరా భస్మం చేసే అసురునే అగ్నిలింగమై ప్రవికారా వరదై ముంచై జలలింగమై ఘోరా పరమై వసమై ప్రబలమౌ భూలింగమై బలమిడరా జగమే నడిపే పంచభూతలింగేశ్వర కరుణించరా శివ శివ శంకర హర హర శంకర జయ జయ శంకర దిగిరారా ప్రియ తాండవ శంకర ప్రకట శుభంకర ప్రళయ భయంకర దిగిరారా విశ్వేశలింగమై కనికరించరా విధి లిఖితమునిక పరపర పర జరిపి అమృతమే కురిపించరా రామేశలింగమై మహిమ చూపరా పలు శుభములగని అభయముని లిఖితము సతతము అందించరా గ్రహణం నిధనం పాపరా కాళహస్తి లింగేశ్వర ప్రాణం నీవై ఆలింగనం మీరా జగలో కొలువై హరహర ఆత్మలింగమై నిలబడరా ధృతివై గతివై సర్వజీవలోకేశ్వర రక్షించరా శివ శివ శంకర హర హర శంకర జయ జయ శంకర దిగిరారా ప్రియతా
ಬಾರಿ ಪೊರ್ಲದ ಶಿವತಾಂಡವ ಡಾನ್ಸ್ ಮಲ್ತಿ ನಂಚಿತ್ನ ನಿತೀಕ್ಷಾ ವಿಟ್ಲ ಪಿರೋರ ಮೇರೆಗೂ ಜೋರಾಯನ ಕೈ ಚಪ್ಪಾಳೆ ಪೂರರ್ಲ ಕೊರ್ಲೆ ಎಸ್ ನಿರೀಕ್ಷಾ ವಿಟ್ಲ ಯಾ ನಿಕ್ಲಿಗಾಣಲ್ಲ ಗೊತ್ತಾಪಣಂತೂ ಯಾ ನಿಕ್ಕುಲು ಬೊಟ್ಟು ನೆಟ್ಟೆ ಒಲ್ಲರು ಅಂದಿದೆ ನಮ್ಮ ವಿಟ್ಲದ ಪಂಡು ಪಿರೋರ ಬಾರಡು ಜೋರಾಯನ ಕೈ ಚಪ್ಪಾಳೆ ಎಸ್ ಅಂಚನೆ ಡಾನ್ಸ್ ಅಂತೂ ಇತ್ತೆ ಪೂರೆಲ್ಲ ನಮ್ಮ ತೂದಾಂಡು ಇತ್ತೊಂಜಿ ಸಾಂಗ್ ಏನು ನಂಚಿತ್ನ ಒಂಜಿ ಟೈಮ್ ಪೂರೆಲ್ಲ ಸಾಂಗ್ ಏನು ರೆಡಿ ಉಲ್ಲರಂದು ಗೊತ್ತುಂಡು ರೆಡಿ ಇಜ್ಜಿಂಡಲ್ಲ ನಮ್ಮ ಇತ್ತೆ ಸಾಂಗ್ ಏನೋಡೆ ಅಂದತೆ ಒರೆ ಸಾಂಗ್ ಏನೋಡ ಅಣ್ಣ ಪೂರೆಲ್ಲ ನಿಕ್ಕಲ ರಟ್ಟು ಕೈ ಸೇರ್ಪದರ ಜೋರಾಯನ ಕೈ ಚಪ್ಪಾಳೆ ಪಿರೋರ ಕೊರ್ಲೆ ಇತ್ತೆ ನಮ್ಮ ಮಿತ್ತರ್ ಮೇಲೆ ಚಾವಟಿಡು ಅಶ್ಮಿತಿ ಏಜೆ ಸಾಂಗ್ ಪಂಡ್ರ ಬರಂದುಲ್ಲೇರು ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ಅರೆ ನಮ್ಮ ವೇದಿಕೆಗೆ ಎದ್ಕೊನುಗ ಅಶ್ಮಿತ್ ಏಜೆ ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ
ಅಂಚನೆ ಈತೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೂ ವೈಷ್ಣವಿ ಸಾನ್ವಿ ಆತ್ಮಿಕ ಈ ಮೂಜಿ ಜೋಕುಲ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೂ ಬರುಡು. ವೈಷ್ಣವಿ ಸಾನ್ವಿ ಬುಕ ಆತ್ಮಿಕ मेरेग अन्विता वीट्ला बतद मेक्ले ಕೊಂಚ ಮೋಕೆದ ಪ್ರಮಾಣ ಪತ್ರ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳೆ ತೊಟ್ಟುಗು ಅರೆನು ಮೋಕೆಡೆ ಎದುಕೊನುಗ ಅಂಚನೆ ನನಾತ ಒಂಜಿ ನಲೈನ ಡಾನ್ಸ್ ನಮ್ಮೈತೆ ಮಿತ್ತರ್ ಮೇಲೆ ಚಾವಡಿ ನಡಪರುಂಡು ಪೂರೆಲ್ಲ ಬಾರಿ ಶೋ ಕೂಡ ನಮ್ಮ ಈ ಒಂಜಿ ಪ್ರೋಗ್ರಾಮ್ ತೂವೊಂದುಲ್ಲರ ಅಂಚನೆ ಕಡೆಮುಟ ತೂವಲ್ಲೇ ಪಂದಕ್ಕೆ ಏನೊಂದುಲ್ಲ ಪೂರೆಡಲ ಏಜ್ ಇತ್ತೆ ನಮಕ್ ಬಾರಿ ಪೊರ್ಲದ ಕಡೊಂಜಿ ಶಂಕರ ಬಂದ ಒಂಜಿ ಬಾರಿ ಪೊರ್ಲದ ಸಾಂಗ್ ಪಂದೆ ರಶ್ಮಿತ್ ಏಜೆ ಅರೆಗು ಬತ್ತದ ಧನಲಕ್ಷ್ಮಿ ವಿಟ್ಲ ಮೇರೆ ಬತ್ತದ ಒಂಜಿ ಮಾನಾದಿಗೆ ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೂ ಮೋಕಿಡೆ ಎದುಕೊನುಗ ಅಂಚನೆ ಐತೆ ನಮ್ಮ ಮಿತ್ತರ್ ಮತ್ತೆ ಚಾವಡಿಗೆ ಹರ್ಷಾಲಿ ಬರುಡು ಬಂದಾಳ ಪೂರೆಲ್ಲ ನಮ್ಮ ರಡ್ಡು ಕೈ ಸೇರ್ಪದು ಜೋರಾಯನ ಕೈ ಚಪ್ಪಾಳೆ ಕೊರಡು ಹರ್ಷಾಲಿ ಹರ್ಷಾಲಿ ಬಂದೆಟ ನಮ್ಮ ತುಳುವನಾಡ ಎಕಡೆ ಪಂತೆ ತುಳುವನಾಡ ಐಕೈಕ ಐನೈನ ಅಂಚಿನ ಸಂಪ್ರದಾಯ ಉಂಡು ಅಂಚಿನ ಐನೈನ ಅಂಚಿನ ಪದ ಉಂಡು ಪಂದ ಯಾನಿತೆ ಒಂಚು ಒಗಟಿಗೆ ಏನ್ವೆ ಸೊ ಏರಿಗೂ ಪೂರ ಗೊತ್ತುಂಡು ತೂಕ ಒಗಟಿಗೆ ಅಂತ ಇತ್ತೆ ಪೋಪೆ ವಾ ಗೂಗುಲ್ ನಾಡಲ ಪಕ್ಕ ನಿಕ್ಲೆಗುಂದು ತಿಕ್ಕುಜಿ ಎಕಡೆ ಪುಚ್ಚೆನಾಯ ಕೆಲವರಿಗೆ ತಿಕ್ಕದುಂಡು ತೋಚುಂಡು ಗೊತ್ತಿಜ್ಜಿ ಆಂಡಲ ಧರ್ಮದ ಅಂಗದಂತೆ ಜಾತಿದ ಬೆಂಗದಂತೆ ಪತ್ತೆರೆ ಸೆರಗುದ ಗುರಿಕಾರೆ ಯಾನು ಏರು ಓಕೆ ಪಿರೋರ ರಿಪೀಟ್ ಮಲ್ಪೆ ಧರ್ಮದ ಅಂಗದಂತೆ ಜಾತಿದ ಬೆಂಗದಂತೆ ಪತ್ತೆರೆ ಸೆರಗುದ ಗುರಿಕಾರೆ ಪಂದೆ ನಮ್ಮ ಏರೆಲ್ಲೆಪ್ಪ ಪಂದೆ ನಿಕುಲು ಪನಡು ಒಂಜಿ ಕ್ಲೂ ಕೊಡ್ದು ಪಾಪ ಎಲ್ಲೆ ಕ್ಲೂ ದಾದ ಪಂಡ ಈ ಒಂಜಿ ವಸ್ತು ನಮಕ್ ಒವೇ ಒಂಜಿ ಎಡ್ಡೆ ಕಾರ್ಯ ಆಪನಾಂಡಲ್ಲಿ ಈ ಒಂಜಿ ವಸ್ತು ಬಾರಿ ಒಂಜಿ ಪವಿತ್ರವಾಯಿನ ವಸ್ತು ಪಂದು ಪನೊಲಿ ಇತ್ತೆ ಹರ್ಷಲಿ ನಮ್ಮ ಮಿತ್ತರ್ ಮಿದ್ದೆ ಚವಡಿಗೂ ಬರೊಂದುಲ್ಲೇರು ಅವರ ಜೋರಾಯನ ಕೈ ಚಪ್ಪಾಳೆ ನಮ್ಮ ಅರೆಗೂ ಕೊರ್ಕ ಪೂರೆಗ್ಲ ಅರ್ಥ ಆಡದೆ ಅಂದ ಆದ ಗಂಟೆ ಬಂದೆ ಲಾಸ್ಟ್ ವರ ರಿಪೀಟ್ ಮಾಡ್ತಿದ್ದು ಪೋಪೆ ನಾನೊಂಜಿ ಪೊರ್ಲದ ಡಾನ್ಸ್ ಇದೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿ ಆಯರುಂಡು ಧರ್ಮದ ಅಂಗದಂತೆ ಜಾತಿದ ಬೆಂಗದಂತೆ ಪತ್ತೆರೆ ಸೆರಗುದ ಗುರಿಕಾರೆ ಯಾನು ಏರು ಓಕೆ ನೆಕ್ಸ್ಟ್ ಡಾನ್ಸ್ ಆದ ಬರ್ತದೆ ಅನ್ನಿಕ್ಲೆಡಕ್ಕೆ ಏನ್ ವೆನಿಕುಲು ಪನೋಡು ಏರು ಪಂಡು ಸೊ ಇತ್ತೆ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿ ಒಂಜಿ ಪೊರ್ಲದ ಡಾನ್ಸ್ ಮಲ್ಪೆರ ಬರೊಂದುಲ್ಲೇರು ರಕ್ಷನ್ ಮಂಗಳೂರು ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ಅರೆನ ನಮ್ಮ ವೇದಿಕೆದ ಮಿತ್ತಿ ಎದುಕೊನುಗ ಸೊ ನನೊಂಜಿ ಯಕ್ಷಗಾನ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿ ಆರುಂಡು ನಮ್ಮ ತುಳುನಾಡದ ಗಂಡು ಕಲೆ ಪೂರೆರೆಗ್ಲ ಗೊತ್ತುಂಡು ಪಿರೋನ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ನಮ್ಮ ಎದುಕೊನುಗ
ಸ್ವಾಮಿ ಮೈದೋರು ಬಾ ಬಾ ಎಂದು ದುಃಖಿಸುತ್ತಿರುವಾಗ ಸುರಮುನಿಯಾದ ನಾರದರು ಹೇಳಿದ ಮಾತಿಗೆ ನಾನು ತತ್ತರಿಸಿ ಹೋದೆ. ಶ್ರೀರಾಮ ದರ್ಶನವಾಗಲು ತೀರ್ಥಯಾತ್ರೆಯನ್ನು ಮಾಡು ಎಂದರು. ಅವರ ಮಾತಿಗೆ ಮಣಿದು 64 ತೀರ್ಥಗಳಲ್ಲಿ ಮಿಂದು ಕೃತಾರ್ಥನಾದೆ. ಆದರೆ ಇನ್ನೂ ನನಗೆ ಶ್ರೀರಾಮ ದರ್ಶನವಾಗಲಿಲ್ಲ. ಏನು ಮಾಡುವುದು? ರಾಮ ಯಾವಾಗ ಬರುವ ಸ್ವಾಮಿ? ಎಲ್ಲಿರುವ ಸ್ವಾಮಿ? ಬಾ ಸ್ವಾಮಿ ಬಾ ಬಾ. ಓಹೋ, ಏನದು ಅದೇನದು ಕಾಣಿಸುತ್ತಿರುವುದು? ಫಲಭರಿತವಾದ ಹಣ್ಣುಗಳಿರುವ ತೋಟವೊಂದು ಕಾಣುತ್ತಾ ಇದೆಯಲ್ಲ. ಆಹಾ, ಬಹಳ ಸಂತೋಷವಾಯಿತು. ತಿಳಿ ನೀರಿನ ಸರೋವರವೂ ಇದೆ. ಹಸಿವಾದವರಿಗೆ ಹಣ್ಣು ನೀಡುವವನು ದೇವನಲ್ಲವೇ? ಈ ಸಂದರ್ಭದಲ್ಲಿ ನನಗೆ ಕೂಡ ಅವನೇ ನೀಡಿರಬೇಕು. ಈ ಕೂಡಲೇ ತೋಟವನ್ನು ಸೇರಿ ಬೇಕಾದಷ್ಟು ಹಣ್ಣು ಹಂಪಲುಗಳನ್ನು ತಿಂದರೆ ಶ್ರೀರಾಮ ದರ್ಶನವು ಇಲ್ಲೇ ಆಗಬಹುದು. ತಡ ಮಾಡುವುದಲ್ಲ, ಬೇಕಾದಷ್ಟು ಹಣ್ಣು ತಿಂದು ನೀರು ಕುಡಿದು ಹೊಟ್ಟೆ ತುಂಬ ರಾಮಧ್ಯಾನವನ್ನು ಮಾಡುತ್ತಾ ಮುಂದುವರಿಯುತ್ತೇನೆ. ರಾಮ ರಾಮ ರಾಮ. ಅಂಚನೆ ಇತ್ತೆ ನಮ್ಮ ಮಿತ್ತರ್ ಮೆದ ಚಾವಡಿಡು ಒಂಜಿ ಗ್ರೂಪ್ ಡಾನ್ಸ್ ಬರ್ರ ಉಂಡು. ನಮ್ಮ ವಿಟ್ಲದ ಪುಗರ್ತ ಪಡೆಂಚಿನ ಆರ್ಕೆ ಸಂಸದ ಚಿನ್ನರ ಮನೆತ ಜೋಕುಲು ಇತ್ತೆ ನಮ್ಮ ಮಿತ್ತರ್ ಮೆ ಚಾವಡಿಡು ಪಜ್ಜೆ ಪಾಡ್ರ ಬರೊಂದುಲ್ಲೆರು. ಪೂರೆಲ್ಲ ಜೋರಾನ ಕೈ ಚಪ್ಪಾಳದೊಟ್ಟಿಗೆ ಎದ್ದುಕೊನುಗ. కొమ్మలు పూసే కొమ్మల కొనకు కోయిల పూసే మట్టి వాసన గుప్పున
ಸಂಚನೆ ಬಾರಿ ಪೊರ್ಲದೊಂದು ಡಾನ್ಸ್ ಮಲ್ದಿನ ಚಿತ್ನ ಆರ್ಕೆ ಸಂಸ್ಥದ ಚಿನ್ನರ ಮನೆ ಜೋಗ್ಲಿಕ್ಕೆ ಪಿರೋರ ಬಾರಡು ಜೋರಾಯನ ಕೈ ಚಪ್ಪಾಳೆ ಅಂಚನೆ ನಮ್ಮ ಈ ಮಿತ್ತರ್ ಮೆದ ಚಾವಡಿ ಇಡುತ್ತೆ ಪ್ರಾಪ್ತಿ ಎಂ ವಿಟ್ಲ ಪಿರೊಂಜಿ ಡಾನ್ಸ್ ಮಲ್ಪೆರೆ ನಮ್ಮ ಈ ಮಿತ್ತರ್ ಮೆದ ಚಾವಡಿಗೆ ಬರೊಂದುಲ್ಲೆರು ಪುರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ಪ್ರಾಪ್ತಿ ಎಂ ವಿಟ್ಲ ಮೆರೆನು ಮೋಕೆಡೆ ಎದುಕೊನುಗ ಎಸ್ ಪ್ರಾಪ್ತಿ ಡಾನ್ಸ್ ಮಾಡ್ಪಡೋಣ ಪೂರೆಲ್ಲ ನಿಕ್ಕಲ್ನ ರಟ್ಟ ಕೈ ಸೇರ್ಪದು ಪಿರೋರ ಜೋರಾಯನ ಕೈ ಚಪ್ಪಾಳೆ ಕೊರ್ಲ ಅಪಗಾರಿಗೆ ಪಿರಲ್ಲ ಖುಷಿ ಆಪುಂಡು ಎನ್ನ ಡಾನ್ಸ್ ಬೇರೆ ಈದ್ ಜನ ರೆಡಿ ಆತಿರತ್ತ ಬಂದು ನನ್ನ ಕೆಲವೇ ಗಂಟೆಡು ನಮ್ಮ ಪೂರೆಲ್ಲ ಒಂಚಿ ಕಾತನು ಪುರಂಚಿತ್ನಗಳಿಗೆ ಪಂಚಲಿಂಗೇಶ್ವರದ ರಥೋತ್ಸವ ನಡಪೆರುಂಡು ಕಾಪಾಡ್ದೋನೆ ಕಂಡೆ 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 ಕಂಡೆನ ಕಂಡೆ ಪರಶಿವನ ಕಂಡೆ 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 ಕಂಡೆನ ಕಂಡೆ ಪರಶಿವನ ಓ ಕಲ್ಲು ಮುಳ್ಳಿಲ್ ಹಾದಿಯಾಗೆ ಕೊಂಬಿದ್ರೆ ಇಳಿಜಾರಾದ್ರೂ ಇನ್ನೊಂದ್ ಹೆಜ್ಜೆ ಊರಂಗಿಲ್ಲ ನಂಗಾದ್ರೆ ಕ್ವಾರಣ್ಯನೇ ಕೈಯಾಗ ಹಿಡಿದು ಕಾಣ್ದಂಗ್ ಬಂದು ಕಾಪಾಡ್ದೋನೆ ಕಂಡೆ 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 ಕಂಡೆನ ಕಂಡೆ ಪರಶಿವನ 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 ಅಂಚನೆ ಒಂಜಿ ಪೊರ್ಲದ ಡಾನ್ಸ್ಗೆ ಬರಡು ಪಿರೋರ ಜೋರಾಯನ ಕೈ ಚಪ್ಪಾಳೆ ಪನೊಂದು ನನೊಂಜಿ ಒಂಜಿ ಸಾಂಗ್ ದೊಟ್ಟಿಗೆ ನಮ್ಮ ಮಿತ್ತರ್ ಮೆದ ಚಾವಡಿಗೆ ಬರೊಂದು ಲೇರು ಮೌಷ್ನಿ ಶೆಟ್ಟಿ ಬಿಟ್ಲ ಪುರೆಲ್ಲ ಜೋರಾಯನ ಕೈ ಚಪ್ಪಾಳೆ ದೊಟ್ಟಿಗೆ ಎದುಕೊನುಗ ಮಂಗಳಾರತಿ ಬೆಳ್ಗಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಮಂಗಳಾರತಿ ಬೆಳ್ಗಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಕರಡಿನ ಕಲ್ಮಾಡಿ
ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಮಂಗಳಾರತಿ ಬೆಳಗಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಹೂನಾಗ ಹೂದು ಗೌನ ಮಾಯಾಗ ಮಾಲ ಗೌನ ಹೂನಾಗ ಹೂದು ಗೌನ ಮಾಯಾಗ ಮಾಲ ಗೌನ ಮೊಗ್ಗಾಗೆ ಕಣ್ಣ ತೆರೆದ ಮಾದೇವಂಗೆ ಮೊಗ್ಗಾಗೆ ಕಣ್ಣ ತೆರೆದ ಮಾದೇವಂಗೆ ಮಂಗಳಾರತಿ ಬೆಳಗಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಮಂಗಳಾರತಿ ಬೆಳಗಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಆಕಾಶದಡದಾಗ ಧೂಪದ ಹೊಗೆ ಎದ್ದು ಆಕಾಶದಡದಾಗ ಧೂಪದ ಹೊಗೆ ಎದ್ದು ಆಯ್ತು ಮಲ್ಲಯ್ಯನ ಶಿವ ಪೂಜೆ ಆಯ್ತು ಮಲ್ಲಯ್ಯನ ಶಿವ ಪೂಜೆ ಆದಾಗ ಆಕಾಶ ಗಂಟೆಗಳಿರೆಂದು ಆಕಾಶ ಗಂಟೆಗಳಿರೆಂದು ಮಂಗಳಾರತಿ ಬೆಳಗಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಮಂಗಳಾರತಿ ಬೆಳಗಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಮಾದೇವನ್ಗೆ ಹೂವ ಚೆಲ್ಲಾಡ ಬನ್ನಿರೋ ಈ ಒಂಜಿ ಪದ್ಯಗ ಬರಡು ಪಿರೋರ ಜೋರಾಯನ ಕೈ ಚಪ್ಪಾಳೆ ಪೂರೇರ್ಲೆಗ್ಗ ಆದುಪ್ಪು ಒಂಜಿ ಕೆಬಿಕೈ ಮೆಲ್ಲ ಒಂಜಿ ಚಿಮ್ಟದ ಪೋತಲು ನನಲ ಬೈದಿ ಜಲ ಓಡೆ ಪೋತಲು ಬಂದೆ ಎಂಕ ನೆನಪುಂಡು ಯಾನೆ ಕಡೆ ಕೇಳಿಲಕನೆ ಧರ್ಮದ ಅಂಗದಂತೆ ಜಾತಿದ ಬಿಂಗದಂತೆ ಪತ್ತೆರೆ ಸೆರೆಗದ ಗುರಿಕಾರೆ ಏರು ಪಂದಕ್ಕೆ ಎಂದು ಪೋದಿತ್ತೆ ಎಂಕ ರಪಕ್ಕ ಒಂಜಿ ನಿಮಿಷಡು ಪನ್ನಡು ನಿಕುಲು ಏರು ಪಂದ ಏರಗ ಗೊತ್ತಾತಂಡು ಬಂದು ಬಿಕಾಸ್ ಟೈಮ್ಲ ನವಡ ಚೂರು ಕಮ್ಮಿ ಉಂಡು ಐಕ್ ಎನಿವನ್ ಏರೆಗಾಣಲ ಗೊತ್ತಾತುಂಡು ಏರೆಗ್ಲ ಸ್ಪಿರಿಟ್ ಇಜ್ಜಿ ಎನಿವನ್ ಏರೆಗಾಣಲ ಗೊತ್ತಿಜಾತೆ ಸೋಂದೆ ತಾ ಉತ್ತರದ ಆದ ಪಂಡುಂಡ ಬಚ್ಚಿರೆ ದಾಯಿಗು ಪಂದ ಬಚ್ಚಿರೆ ಪಂಡ ಒವೇ ಧರ್ಮ ಅವಡು ಒವೇ ಜಾತಿದ ಕುಲ್ಲಂದೆನ್ ತಿನ್ಪೇರು ಅಂಚನೆ ಒವೇ ಒಂಜಿ ಎಡ್ಡೆ ಕಾರ್ಯಕ್ಲೆ ಯೂಸ್ ಮಲ್ಪೆರೆ ಪತ್ತೆರೆ ಸೆರಗದ ಗುರಿಕಾರೆ ಬಂದ ದಾಯಿ ಪಂದಾಂಡ ನಿಕುಲು ಅವರ ಬಚ್ಚಿರೆನು ತೂಲೆ ಐಟುಪ್ಪುನ ಚಿತ್ನ ಗೀಟ್ ಸೆರಗದ ಲಕ್ಕ ಉಪ್ಪುನ ಚಿತ್ನ ಗೀಟ್ ಪತ್ತು ಐಟುಪ್ಪುನ ಚಿತ್ನ ಗೀಟ್ ಸೊ ಐಕ್ ಬೋಡಾದ ನಮ್ಮ ಪತ್ತೆರೆ ಸೆರಗದ ಗುರಿಕಾರೆ ಪಂದ ನಮ್ಮ ಬಚ್ಚಿರೆನು ನಮ್ಮ ಲೆಪ್ಪು ವದಣತೆ ಪೂರೆರೆಗ್ಲ ಗೊತ್ತಾಂಡು ಬಂದಾಂಡವರ ಜೋರಾಯನ ಕೈ ಚಪ್ಪಾಳೆ ಪೂರೆರ್ಲ ಕೊರ್ಲೆ ಏ ಸಂಚನೆ ನಾನೊಂಜಿ ಪೊರ್ಲದ ಡಾನ್ಸ್ ಇತ್ತೆ ನಮ್ಮ ಮಿತ್ತರ್ ಮೆತ್ತೆ ಚಾವಡಿಡು ಬರುಂದುಂಡು ಮಲ್ಪೆರೆ ಬರುಂದಿಲ್ಲೆರು ಮೋನೀಶ್ ಬಿಟ್ಲ ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ಎದ್ಕೊನಿಗ विप्रप्रेरितमरा दिक्पूरप्रद कर्पूरप्रभ अर्पिन्तु शङ्करा सर्वप्रावृतदर्पप्राभव विप्रप्रेरितमरा दिक्पूरप्रद कर्पूरप्रभ अर्पिन्तु शङ्करा शिव शिव शङ्कर हर हर शङ्कर जय जय शङ्कर दिगिरारा प्रियताण्डव शङ्कर प्रकट शुभङ्कर प्रलय भयङ्कर दिगिरारा शिव शिव शङ्कर हर हर शङ्कर जय जय शङ्कर दिगिरारा प्रियताण्डव शङ्कर प्रकट शुभङ्कर प्रलय भयङ्कर दिगिरारा ॐ परमेश्वर पर ॐ निखिलेश्वर हर ॐ जीवेश्वरेश्वर कररा ॐ मन्त्रेश्वर स्वर ॐ यन्त्रेश्वर स्थिर ॐ तन्त्रेश्वर वरदावेरा शिव शिव शङ्कर हर हर शङ्कर जय जय शङ्कर दिगिरारा प्रियताण्डव शङ्कर प्रकट शुभङ्कर प्रलय भयङ्कर दिगिरारा सर्वं प्रावृत दर्पं प्राभव विप्र
లింగమై ఆవహించరా ఢమఢమని డమరుక ధ్వని సలిపి చడతని వదిలించరా శ్రీవాయులింగమై సంచరించరా అణువణువున తన తనువున నిలిచి చలనమే కలిగించరా భస్మం చేసే అసురునే అగ్నిలింగమై ప్రవికార వరదై ముంచై జలలింగమై ఘోరా వరమై వసమై ప్రబలమౌ భూలింగమై బలమిడరా జగమే నడిపే పంచభూతలింగేశ్వర కరుణించరా శివ శివ శంకర హర హర శంకర జయ జయ శంకర దిగిరా రాసియ తాండవ శంకర ప్రకట శుభంకర ప్రళయ భయంకర దిగిరా శివ శివ శంకర హర హర శంకర జయ జయ శంకర దిగిరా ప్రియ తాండవ శంకర ప్రకట శుభంకర ప్రళయ భయంకర దిగిరా శివ శివ శంకర హర హర శంకర జయ జయ శంకర దిగిరా ప్రియ తాండవ శంకర ప్రకట శుభంకర ప్రళయ భయంకర దిగిరా శివ శివ హర హర జయ జయ శివ శివ హర హర జయ జయ దిగిరా ಇತ್ತೆ ನಮ್ಮನ್ನು ಪಿರೂರ ರಂಜಿಸೈರೆನ್ ದಮ್ಮ ವಿಟ್ಲದ ಆರ್ಕೆ ಚಿನ್ನರ ಮನಿದ ಜೋಕುಲು ಪಿರೂರ ನಮ್ಮ ಮಿತ್ತರ್ ಮೇಲೆ ಚಾವಡಿಗೆ ಬರೋಂದುಲ್ಲೇರು ಪಿರೂರ ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ಎದ್ಕೊನಿಗ ನು ನಮ್ಮ ಕಡೇತ ಡ್ಯಾನ್ಸ್ ನನಾತ ಇಂಚನೆ ಸಪೋರ್ಟ್ ಮಲ್ಪಡು ಜೋಕ್ಲಿಗೆ ನಿಕಲು ಪರೊಂದು ಪೂರೆಲ್ಲ ನಿಕಲ್ನ ರಡ್ಡ ಕೈ ಸೇರ್ಪದವರು ಜೋರಾಯನ ಕೈ ಚಪ್ಪಾಳೆ ಕೊರ್ಲೆ ആരന്റെ കണ്ടത്തിലെ ആരണ്ട കൊത്തണത് ആരന്റെ തെങ്ങും മേലെ ആരണ്ട ചെത്തണത് നല്ല ചങ്കാവിലെ കോരന്റെ കുട്ടിയാണ് ഞാനണ്ട പാടത്തെ കരുമടി മുത്താണ് കളിക്കും കോരനും കടിഞ്ഞൂല് ഞാനണ്ട കാക്കൂനും ചിരുതയ്ക്കും കുഞ്ഞാഞ്ഞ ഞാനണ്ട തടകളെ നേരം പോയി മുമ്പേലും ഞാനുണ്ട് മാളോരെ കൂട്ടിട്ട് കൊയ്യാനും ഞാനുണ്ട് ഞാറുമുങ്ങണ് വരമ്പുമുടണ് നേരമങ്ങണ് കണ്ട കോളുമുങ്ങണ് ഓളുമുങ്ങണ് ഓപ്പമുങ്ങണ് കണ്ട കാട്ടി കൊയ്യണ് താളത്തി കൊയ്യണ് നീട്ടി കൊയ്യണ് കണ്ട വട്ടി നിറയ്ക്കണ് കൊട്ട നിറയ്ക്കണ് താഴി നിറയ്ക്കണ് കണ്ട നാടി വന്നപ്പോ ദേവി വന്നതും മുരവി പോയതും കണ്ട വൈറ്റാടി വന്നപ്പോ നാടറിഞ്ഞതും നെങ്കരി പെട്ടതും കണ്ട വേല വന്നതും പാല പൂത്തതും മഴ പരന്നതും കണ്ട വീട്ടിപ്പാടന കൂത്തുമാടത്തി പാവകളാണെന്ന കണ്ട നേരാണ് നേരാണ് നേരം കറുക്കണ് രാമായണ കഥ പിന്നെയും പാടണ് തരി കഞ്ചാവാണ് കളിയും തുള്ളണ് വെള്ളവും കേൾക്കണ് താളവും കേൾക്കണ് ಈತು ಪೊರ್ಲುದ ಡಾನ್ಸ್ ಮಲ್ದೇರು ನನ್ನ ಬತ್ತದ ಆನಿಕಳ್ಳ ಚಪ್ಪಾಳೆ ಕೊರ್ಲೆ ಕ್ಲಾಪ್ಸ್ ಕೊರ್ಲೆ ರಡ್ಡು ಕೈ ಸೇರ್ಪಲೆ ಬಂದಕೇನು ಜಿಂದುವೇ ಲಾಸ್ಟ್ ಓಕೆ ಈತು ಪೊರ್ಲ ಡಾನ್ಸ್ ಮಲ್ದಿದ್ದು ಲಾಸ್ಟ್ ವಿಟ್ಲ ಆರ್ ಯು ರೆಡಿ 1 2 3 ಚಪ್ಪಾಳೆ ಎಸ್ ನುವೆ ಜೋಶ್ ಇತ್ತಣ ನಿಕಳ್ಳ ಕಡೆ ಮುಟ್ಟಲ ಪೂರೆ ರೆಗ್ಲವರ ಸೊಲ್ಮೆಲು ಪನೊಂದು ಬೊಟ್ಟು ದೆಂಬರ ದೊನಿಪು ದೊಟ್ಟುಗು ಕೇನು ನಾತಲ ಕೇನು ಡುಂಪಿ ಅಂಗ ಆಸೆದ
ಉಲ್ಪು ಕೊರ್ಪಿನ ದೆಂಕಿ ದಾಟಿದ ತುಳುವ ನಾಡದ ಮಣ್ಣು ಏರ್ಪಿನ ದೆತ್ತು ಬತ್ತುನ ತುಳುವ ಪಾತನ ನಿಕುಲು ಮದತರ ನೆನಪೊಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಳಪಿ ತುಳುವೆರು ಪನ್ಪಿನನು ನಿಕುಲು ಮದತರ ತುಂಗು ತೊಟ್ಟಿಂಡು ಜೆತ್ತು ಬುಲಿಪುನಗ ಅಪ್ಪೆ ಹೋಯ್ತೊಂದಿತ್ತಿನ ಸತ್ಯದ ಸಿರಿನ ರಾಗ ನಿತ್ರ ಬರಂದೆ ಕಣ್ಣು ಬುಲಪಾನಗ ಅಮ್ಮೆಯನ್ನ ಜಕ್ಕೆಂಡು ಕೇನಿನ ಬ್ರಹ್ಮ ಬೈದೆನ್ನ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ಕಂಡ ಒರ್ಲುಡ್ದು ಇರ್ಲು ಆನಗ ಕಲಕ ನೀರು ತಲಕ ಮಲಕ ಆ ಒಂದು ಪುನಗ ಬೆನ್ನಿದಾಯನ ಬಾಯ್ಡು ಬೈದಿನ ಚಿತಿನ ಊರೆಲ್ಲ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ಅಂತರ್ಜಾಲ ಅಳಿಯಂದಿನ ಮೂಲ ಕೇಂದ್ರ ತೆರಿಲ ಅನುಭವಡು ಬೆನ್ಲ ತುಳು ನಿನ್ನ ನಾಡಿ ತುಳು ಪೊರ್ಲ ಪಾಡಿ ಈ ಉಂತಿದಿನ ಆಡಿ ಎಣೆದಾತಿನ ಗರಡಿ ಇಂಗ್ಲಿಷ್ ಹಿಂದಿ ಉರ್ದು ಮಲಯಾಳಿ ತಮಿಳು ತೆಲುಗು ಓವಾ ಭಾಷೆನ ಕಲ್ತದ ಓಲಾ ಪೋತಿರೋ ಓ ಜೀವ ಓಲು ಪೊಂಡಲ ಒರಿಪರೆ ಮದಪಡೆ ನಿನ್ನ ಅಪ್ಪೆ ಚಕ್ಕೆಲ್ದ ಕಾವ ತುಳು ಒರಿಪು ಬಾಲೆ ತುಳು ಕಲ್ಪು ಬಾಲೆ ಬಂದು ಬಂದಲವರ ಜೋರಾದ ಪನ್ಕ ಜೈ ತುಳುನಾಡು ಬಂದು 1 2 3 ಜೈ ತುಳುನಾಡು ಜೈ ತುಳುನಾಡು ಬರೋದು ಇನಿತ ಈ ಒಂಚಿ ನಮ್ಮ ಪೊರ್ಲದ ವಿಟ್ಲದ ಜಾತ್ರೆ ಪೂರೆಲ್ಲ ನಮ್ಮ ಗ್ರಾಮೀಣ ಉತ್ಸವ ಒಂದು ಮುಂಚಿನ ಒಂಚು ಪೊರ್ಲ ಕಂಡದ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನ ಕುಲು ನಮ್ಮ ಆಮಂತ್ರಣ ತಂಡದ ಕುಲು ಈ ನಮ್ಮ ಆಮಂತ್ರಣ ತಂಡದ ಗುರಿಕಾರ ಆಯನಂಚಿನ ವಿಜಯಣ್ಣ ನಮ್ಮ ಇತ್ತ ಮಿತ್ತರ್ ಮೆದ ಶಾವಡಿಗೆ ಬರಡು ಬಂದು ಕೇನೊಂದಿಲ್ಲ 6 ಬರಡು ಬಂದಣ್ಣ ಈತ್ತು ಪೊರ್ಲದ ಪ್ರೋಗ್ರಾಮ್ ಮುಂಚೆ ಆಯೋಜನೆ ಮಲ್ದೇರ ಐತ ಗುರಿಕಾರರಾರು ಪೂರೆಲ್ಲ ಜೋರಾಯನ ಕೈ ಚಪ್ಪಾಳದೊಟ್ಟಿಗೆ ಎದ್ಕೊನಗ ಈತನೆಟ ಪೊರ್ಲುದ ಕಾರ್ಯಕ್ರಮ ನಿರ್ವಹಣೆ ಮಾಡ್ತಾರೆ ಚಿತ್ನ ನಮ್ಮ ಚೈತನ್ಯ ಕಲ್ಲಡ್ಕ ಮೇರೆಗೆ ಮಾತಿನ ಪರವಾದ ಹಾರ್ದಿಕವಾದ ಧನ್ಯವಾದ ಕೊರಂದಲ್ಲ ಆತ್ಮೀಯ ಬಂಧುಲೆ ಈತನೇಟ ನಮ್ಮ ಈ ಒಂದು ವೇದಿಕೆ ಗ್ರಾಮೀಣ ಉತ್ಸವ ನಡುತ್ತದೆ ನಲ್ಲ ಕಾರ್ಯಕ್ರಮ ಉಂಡು ಸ್ಯಾಕ್ಸೋಫೋನ್ ವಾದ ನಮ್ಮ ಮುಲ್ತನೆ ಅನ್ವಿತಾ ವಿಟ್ಲ ಅರುಣ್ ಮೇರನ ಮಗಲೆ ಅರ್ನ ಒಂಜಿ ಸ್ಯಾಕ್ಸೋಫೋನ್ ವಾದನ ಕಾರ್ಯಕ್ರಮ ನಡಪರಂಡು ಇತ್ತೆ ನಮ್ಮ ವೇದಿಕೆ ಬರಡು ಸಮರ್ಥ ಭಾರದ್ವಾಜ್ ಯಕ್ಷಗಾನ ನೃತ್ಯ ಮಾಡ್ತಾನೆ ಸಮರ್ಥ ಭಾರದ್ವಾಜ್ ವೇದಿಕೆ ಬರಡು ಅಂಚನೆ ಪ್ರಣಂತಿ ವಿಟ್ಲ ಮೌನಿಶ್ ವಿಟ್ಲ ಪ್ರಾಪ್ತಿ ಎಂ ವಿಟ್ಲ ಖುಷಿ ವಿಟ್ಲ ಜನಿತ್ ಸುರತ್ಕಲ್ ರಕ್ಷನ್ ಮಂಗಳೂರು ಪ್ರಾರ್ಥನಾ ವಿಟ್ಲ ಅದಿತಿ ವಿಟ್ಲ ನಿರೀಕ್ಷಾ ವಿಟ್ಲ ಮೌಸ್ನಿ ಶೆಟ್ಟಿ ವಿಟ್ಲ ಈತ ಜನಕ್ಲ ಈತ ನಮ್ಮ ವೇದಿಕೆಡಿ ರಜತ್ ಮಯ್ಯ ರಜತ್ ದಯಮತ್ ಭಟ್ರು ವೇದಿಕೆ ಬರ್ತದೆ ಅಂಚನೆ ಧನಲಕ್ಷ್ಮಕ ವೇದಿಕೆ ಬರ್ತದೆ ಅಕ್ಲೆಗೆ ಗೌರವ ಸಮರ್ಪಣೆ ಮಲ್ಪಡ್ಕೊಂಡು ಈ ಸಂದರ್ಭ ಪ್ರಾರ್ಥನೆ ಮಾಡ್ತಂದಲ್ಲ ಈಚೆ ಬನ್ನಿ ಕೆಲವರೆಗೆ ಎಕಡೆ ದೂರ ಎತ್ತಿನ ಹತ್ರ ಎಕಡೆ ನಮ್ಮ ಗೌರವ ಸಮರ್ಪಣೆ ಮಲ್ದ ಮಕ್ಕಳು ಕಡೆ ಮುಟ್ಟಲ್ಲ ನಮ್ಮೊಟ್ಟಿಗೂ ಉಂತುದಿರಿ ಎಲ್ಲ ಒಂದ್ ವೇಳೆ ಡ್ಯಾನ್ಸ್ ಮಲ್ಪರ ಮಲ್ತದೆ ಸಿಂಗಲ್ ಆದ ಡ್ಯಾನ್ಸ್ ಮಲ್ತದ ಬಾಕಿ ಇತ್ತು ನಂಡ ಗೌರವ ಸಮರ್ಪಣೆ ವೇದಿಕೆ ಬರಡು ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಗೂ ಅವಕಾಶ ಮಲ್ತ ಕೊರ ನೆಂಚಿತ್ನ ವಿಜಯಕ್ಕ ದಯಮಲ್ತದ ಆರ್ಲ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಲ್ತಂದಲ್ಲ ವಿಜಯಕ್ಕ ಬಾರಿ ಪೊರ್ಲುದ ನೃತ್ಯ ಕಾರ್ಯಕ್ರಮ ಸುಮಾರು 23 ಜನ ಇನ್ನಿತ ಈ ಚಾವಡಿ ಗ್ರಾಮೀಣ ಉತ್ಸವ ಕಾರ್ಯಕ್ರಮದ ಭಾಗವಹಿಸಿದ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಹೆಜ್ಜೆ ದೀತಿರಿ ಆ ಗೆಜ್ಜೆದ ಸೌಂಡ್ಗೂ ಮಾತೆಲ್ಲ ನಮ್ಮ ಮನಸ್ಸಾರೆ ಮೆಚ್ಚಿದಿ ಅಕ್ಲೆಗೆ ಸಹಕಾರ ಮಲ್ದ ಕೈ ಚಪ್ಪಾಳದ ಮೂಲಕ ಅಂಚನೆ ಇತ್ತೆಲ್ಲ ಗೌರವ ಅರ್ಪಣೆ ಮಲ್ಪನಾಗ ನಿಖಲ ಒಂಜಿ ಸಂಪತ್ತು ಬಂಡ ಅವು ಜೋಕ್ಲೆಗೆ ಕೈ ಚಪ್ಪಾಳೆ ಮಾತ್ರ ದಯಮಲ್ತದೆ ಮಾತ್ರ ಚಪ್ಪಾಳದ ಮೂಲಕ ಮಕ್ಕಳಿಗೆ ಆಶೀರ್ವಾದ ಬೋರ್ಡು ಪಂಚಲಿಂಗೇಶ್ವರ ದೇವರನ ಅನುಗ್ರಹ ಬೋರ್ಡು ಮಹತ್ವಬರ ವಿಟ್ಲ ಶ್ರೀ ಪಂಚಲಿಂಗೇಶ್ವರ ದೇವರನ ಸನ್ನಿಧಿಡಿ ಆಮಂತ್ರಣ ಗ್ರಾಮೀಣ ಉತ್ಸವ ಪ್ರಂಜಿತ ಈ ಒಂದು ಕಾರ್ಯಕ್ರಮದ ಭಾಗ ಸಂಚಿತ ಮಾತ್ರಗಳ ಸಂದರ್ಭದ ಹಾರ್ದಿಕವಾದ ಅಭಿನಂದನೆ ಕೊರಂದು ವೇದಿಕೆಡೆ ನನಾತ್ ಕಾರ್ಯಕ್ರಮ ನಡಪರಲ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮ ನನ್ನ ದುಂಬುದ ಕಾರ್ಯಕ್ರಮ ಅನ್ವಿತಾ ವಿಟ್ಲ ಅರುಣ್ ವಿಟ್ಲ ಮೇರಿನ ಮಗಲೆ ಮೇರಿನ ಸ್ಯಾಕ್ಸೋಫೋನ್ ವಾದನ ನಡಪರಂಡು ದೇವರನ ಬಲಿ ಉತ್ಸವದ ಕಾರ್ಯಕ್ರಮ ನಡಪರಂಡು ರಥೋತ್ಸವದ ಕಾರ್ಯಕ್ರಮ ಎಲ್ಲ ನಡಪರಲ್ಲ ಮಾತ್ರೆಗಳ ಈ ಸಂದರ್ಭಡು ಕುಡೋರ ಧನ್ಯವಾದ ಸಲ್ಲಿಸೊಂದು ನಮ್ಮ ವಿಟಿವಿ ಲೈವ್ ರಾಮದಾಸ್ ಶೆಟ್ಟಿ ಮೇರಣ ಅಂಜನಿ ಧ್ವನಿ ಟಿವಿ ಲೈವ್ ಉಂಡು ಜಗದೀಶ್ ಕಲಂಜಲಿ ಮೇರಣ ಸುದ್ದಿ ಲೈವ್ ಉಂಡು ನಮ್ಮ ಕುಡ್ಲದಕಲ ಲೈವ್ ಎಡ್ಡಿ ರೀತಿ ನಮ್ಮೊಟ್ಟಿಗೂ ಸಹಕರಿಸದೆ ಲೈವ್ ಕಾರ್ಯಕ್ರಮ ಪ್ರಸ್ತುತಪಡಿಸಿದ್ರೆ ಅಕ್ಲಿಗೆ ಮಾತ್ರಗಳ ಅಕಲ ಸಿಬ್ಬಂದಿ ವರ್ಗದ ಅಕ್ಲಿಗೆ ಅಂಚನೆ ಪ್ರಮುಖ ಆಯ್ತು ಆಡಳಿತಾಧಿಕಾರಿಗಳಿಗೆ ನಮ್ಮ ಆಮಂತ್ರಣದ ಪರವಾದ ಅಂಚನೆ ದೇವಸ್ಥಾನದ ಆಡಳಿತ ಮಂಡಲದ ಪರವಾದ ಹಾರ್ದಿಕವಾದ ಅನಂತನಂತ ಧನ್ಯವಾದ ಕೊರೊಂದಿಲ್ಲ
ಧನ್ಯವಾದ. ಅಂಚನೆ ಆತ್ಮೀಯ ಬಂಧುಗಳೇ, ಇಂದು ಈ ವೇದಿಕೆಯಲ್ಲಿ 2 ಗೌರವಾನ್ವಿತ ಸಾಧಕರಿಗೆ ಸನ್ಮಾನ ಕಾರ್ಯಕ್ರಮ ಜರುಗಲಿದೆ. ವಿದ್ವಾನ್ ಡಾಕ್ಟರ್ ವಿ.ಕೆ. ದಾಮೋದರ್ ಅವರು ವೇದಿಕೆಗೆ ಬರಬೇಕು. ಅದೇ ರೀತಿ ರಾಜೇಶ್ ವಿಟ್ಲ ದಯಮಾಡಿ ವೇದಿಕೆಗೆ ಬರಬೇಕಾಗಿ ವಿನಂತಿಯನ್ನ ಮಾಡಿಕೊಳ್ತಿದ್ದೇನೆ. ತಂದೆ ಶ್ರೀ ಕೃಷ್ಣ ಪುರುಷ, ತಾಯಿ ಸುನಂದ ದಂಪತಿಗಳ ಸುಪುತ್ರರಾಗಿ 7/7/1965ರಲ್ಲಿ ಜನಿಸಿದರು. ತಮ್ಮ ಮೊದಲ ಗುರುವಾಗಿ ತಂದೆಯನ್ನು, ತದನಂತರ ವಿಷ್ಣು ಹೊಳ್ಳ ಪುತ್ತೂರು, ಟಿ.ಜಿ. ರಾಮದಾಸ್ ತಾಂಜಾವೂರು, ವಿದ್ವಾನ್ ಬಾಲಕೃಷ್ಣ ಕುಂಭಕೋಣಂ, ಜೊತೆಗೆ ಅವರು ತಮ್ಮ ಸಹೋದರರಾದ ವಿದ್ವಾನ್ ನಾದಕಲಾ ರತ್ನ ಡಾಕ್ಟರ್ ಪಿ.ಕೆ. ಗಣೇಶ್ ರವರಿಂದ ಸ್ಯಾಕ್ಸೋಫೋನ್ ವಾದನದಲ್ಲಿ ತೊಡಗಿಸಿಕೊಂಡರು. ಡಾಕ್ಟರ್ ಪಿ.ಕೆ. ದಾಮೋದರ್ ಶ್ರೀಯುತರು ಸ್ಯಾಕ್ಸೋಫೋನ್ ವಾದನದ ಕಾರ್ಯಕ್ರಮಗಳನ್ನು ಸಿಂಗಾಪುರ, ಶ್ರೀಲಂಕಾ, ಬೆಹರೇನ್, ಮಲೇಷಿಯಾ, ಜೊತೆಗೆ ಕರ್ನಾಟಕ, ಕೇರಳ, ತಮಿಳುನಾಡು, ಆಂಧ್ರಪ್ರದೇಶ, ಮುಂಬೈ ದೂರದರ್ಶನದಲ್ಲಿ ಹಲವಾರು ಕಡೆ ದೇಶ ವಿದೇಶಗಳಲ್ಲಿ ಕಾರ್ಯಕ್ರಮ ನೀಡಿರುತ್ತಾರೆ. ಇವರ ಸೇವೆಗೆ ಹಲವಾರು ಸಂಘ ಸಂಸ್ಥೆಗಳು ಬಿರುದು ನೀಡಿ ಗೌರವಿಸುತ್ತಾ ಬಂದಿದೆ. ಇವರಿಗೆ ನಾದ ವಿಶಾರದ ಕಲಾರತ್ನ, ನಾದ ಕಲಾರತ್ನ, ಶ್ರೀಮಂತ ಕಲಾರತ್ನ, ಸ್ಯಾಕ್ಸೋಫೋನ್ ಎವರೆನ್ಸ್ ರತ್ನ, ಕಾಂಚಿ ಕಾಮಕೋಟಿ ಪೀಠ ಆಸ್ಥಾನ ವಿದ್ವಾನ್, USA ತಮಿಳುನಾಡು ವಿಶ್ವವಿದ್ಯಾಲಯದಿಂದ ಡಾಕ್ಟರೇಟ್ ಪದವಿ, ಕರ್ನಾಟಕ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಕಲಾಸಿರಿ ಪ್ರಶಸ್ತಿಗಳ ಜೊತೆಗೆ 2022-23ನೇ ಸಾಲಿನ ಕರ್ನಾಟಕ ರಾಜ್ಯ ಸಂಗೀತ ಮತ್ತು ನೃತ್ಯ ಅಕಾಡೆಮಿಯಿಂದ ಕರ್ನಾಟಕ ಕಲಾಶ್ರೀ ಪ್ರಶಸ್ತಿ ಮುಂತಾದ ಹಲವಾರು ಪ್ರಶಸ್ತಿಗಳು ದೊರೆತಿರುವುದು ನಮಗೆಲ್ಲರಿಗೂ ಹೆಮ್ಮೆಯ ಸಂಗತಿ. ಶ್ರೀಯುತರ ಬಳಿ 200ಕ್ಕೂ ಅಧಿಕ ಊರ ಪರವೂರ ವಿದ್ಯಾರ್ಥಿಗಳು ತರಬೇತಿ ಪಡೆದಿರುತ್ತಾರೆ. ಈಗಲೂ ತರಬೇತಿ ಪಡೆಯುತ್ತಿದ್ದಾರೆ. ಶ್ರೀ ಉಳ್ಳಾಲ್ತಿ ಪಂಚಲಿಂಗೇಶ್ವರನು ಇವರಿಗೆ ಆಯುರಾರೋಗ್ಯ, ಸುಖ, ಸಂಪತ್ತು ನೀಡಿ ಹರಸಲಿ ಎಂಬುದು ಆಮಂತ್ರಣ ಗ್ರಾಮೀಣ ಉತ್ಸವದ ಪರವಾಗಿ ಶುಭಾಶಯಗಳನ್ನು ಕೋರುತ್ತಿದ್ದೇವೆ. ಅಭಿನಂದನೆಗಳು. ಅದೇ ರೀತಿ ಇನ್ನು ರಾಜೇಶ್ ವಿಟ್ಲ ಸತತ ಸುಮಾರು 30 ವರ್ಷಗಳಿಂದ ಜನಪದ ಭರತನಾಟ್ಯ ಭಜನಾ ತರಬೇತಿ, ನಾಟಕ ನಿರ್ದೇಶನ, ಫಿಲ್ಮ್, ಡ್ಯಾನ್ಸ್, ಸೆಮಿ ಕ್ಲಾಸಿಕಲ್ ಕಲಾವಿದನಾಗಿ, ನಿರೂಪಕನಾಗಿ, ಚಿತ್ರಕಲಾ ಅಧ್ಯಾಪಕ, ರಂಗ ಕಲಾವಿದನಾಗಿ, ರಾಜ್ಯ ಮಟ್ಟದ ತೀರ್ಪುಗಾರರಾಗಿ, ನೃತ್ಯ ನಿರ್ದೇಶನ, ಜನಪದ ಕಲೆಗಳಾದ ಕಂಗಿಲು, ಯಕ್ಷಗಾನ, ವೀರಗಸ, ಡೊಳ್ಳು ಕುಣಿತ, ಕಂಸಾಲೆ, ಪಾಲಕಿ ಕುಣಿತ, ಕೋಲಾಟ, ಪೂಜಾ ಕುಣಿತ, ಸ್ತಬ್ಧ ಚಿತ್ರ ಪ್ರದರ್ಶನ ಇವುಗಳ ತರಬೇತುದಾರನಾಗಿ, ನಾಟಕ ಕಲಾವಿದನಾಗಿ, ಹೆಚ್ಚಾಗಿ ಸ್ತ್ರೀ ಪಾತ್ರಧಾರಿಯಾಗಿ 1000ಕ್ಕೂ ಹೆಚ್ಚಿನ ನಾಟಕಗಳಲ್ಲಿ ಅಭಿನಯ. ಬೆಂಗಳೂರಿನಲ್ಲಿ ನಡೆದ ಜನಪದ ಜಾತ್ರೆ, ಭಜನೋತ್ಸವ, ಹಂಪಿ ಉತ್ಸವ, ಕನ್ನಡ ಸಾಹಿತ್ಯ ಸಮ್ಮೇಳನ, ರಾಜ್ಯ ಮಟ್ಟದ ಯುವ ಜನೋತ್ಸವ, ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಧ್ಯಕ್ಷನಾಗಿ, ಕರಾವಳಿ ಉತ್ಸವ, ಗಡಿನಾಡ ಉತ್ಸವ, ರಾಜ್ಯ ಮತ್ತು ಹೊರ ರಾಜ್ಯಗಳಲ್ಲಿ ತಮ್ಮ ಪ್ರತಿಭೆಯನ್ನು ಪ್ರದರ್ಶಿಸಿ ಪ್ರಶಸ್ತಿ ಗಳಿಸುತ್ತಾರೆ. ಹಾಗೆಯೇ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಭಾಜರಾಗಿರುತ್ತಾರೆ. ತಾನು ನಿರ್ದೇಶಿಸಿದ ಕೋಲಾಟ, ಮಕ್ಕಳ ನಾಟಕ, ಜನಪದ ನೃತ್ಯ, ಸಮೂಹ ನೃತ್ಯಗಳಿಗೆ 12ಕ್ಕಿಂತಲೂ ಹೆಚ್ಚು ಬಾರಿ ಜಿಲ್ಲಾ ಮತ್ತು ರಾಜ್ಯ ಮಟ್ಟದ ಪ್ರಶಸ್ತಿ ಲಭಿಸಿದಲ್ಲದೆ ಬಡಗ, ಎಡಪದ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ಕ್ರೀಡಾಕೂಟದ ನೃತ್ಯ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ಹಾಗೂ ಅನೇಕ ನೃತ್ಯ ಸ್ಪರ್ಧೆಗಳಲ್ಲಿ ಪ್ರಥಮ ಬಹುಮಾನ ಬಂದಿರುತ್ತದೆ. ಅನೇಕ ರಾಜ್ಯ ಹಾಗೂ ಜಿಲ್ಲಾ ಮಟ್ಟದ ನೃತ್ಯ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸುವಿಕೆ ಹಾಗೂ ಜನಮನ್ನಣೆ ಗಳಿಕೆ.
ನಾಟಕ ವರ್ಣಾಲಂಕಾರಕ್ಕೆ ಜಿಲ್ಲಾ ಮಟ್ಟದ ಪ್ರಶಸ್ತಿ ಹಾಗೂ ರಂಗ ಪ್ರವೇಶದಂತ ವರ್ಣಾಲಂಕಾರದಲ್ಲಿ ಜನಮೆಚ್ಚುಗೆ ಪಡೆಯುವಿಕೆ ದೂರದರ್ಶನ ಹಾಗೂ ಕಿರುತೆರೆಗಳಿಗೆ ವರ್ಣಾಲಂಕಾರ ಮಾಡಿದ ಹೆಗ್ಗಳಿಕೆಗಳನ್ನು ಗುರುತಿಸಿ ಅನೇಕ ಸಂಘ ಸಂಸ್ಥೆಗಳು ಇವರನ್ನು ಸನ್ಮಾನಿಸಿ ಗುರುತಿಸಿವೆ. ಭಾರತೀಯ ಕಲೆಗಳಲ್ಲಿ ತುಳುನಾಡಲ್ಲಿ ಅನೇಕ ನೃತ್ಯ ಪ್ರಕಾರಗಳನ್ನು ಹೊರತರುವ ನಿಟ್ಟಿನಲ್ಲಿ RK ಆರ್ಟ್ಸ್ ಚಿನ್ನರ ಮನೆ ರಿಜಿಸ್ಟ್ರೇಷನ್ ವಿಟ್ಲ ಎಂಬ ಕಲಾ ಸಂಸ್ಥೆ ಸ್ಥಾಪನೆ, ಚಿನ್ನರಿಗಾಗಿ ಗ್ರಾಮೀಣ ಪ್ರದೇಶ ಪ್ರತಿಭೆಗಳ ಗುರುತಿಸುವಿಕೆಯೊಂದಿಗೆ ಇವರ ಸತತ ಸೇವೆ. ನಮ್ಮ ಸಂಸ್ಥೆಯ ಅಡಿಯಲ್ಲಿ ಹಾರ್ಮೋನಿಯಂ ಸಂಗೀತ, ತಬಲಾ, ಕೊಳಲು, ಚೆಂಡೆ, ಮದ್ದಳೆ, RK ಯಕ್ಷಗಾನ ಕಲಾಕೇಂದ್ರ ತರಗತಿಗಳಿಗೆ ಭಜನೆಯಂತ ಪ್ರಕಾರಗಳನ್ನು ನಶಿಸಿ ಹೋಗುತ್ತಿರುವ ಪ್ರಕಾರಗಳ ಪುನಶ್ಚೇತನಕ್ಕಾಗಿ ಭಜನಾ ಕಮ್ಮಟದಂತ ತರಬೇತಿ ನೀಡುವುದು RK ಕ್ರಿಯೇಷನ್ಸ್ ಮೂಲ. ಅನೇಕ ಕಿರುಚಿತ್ರಗಳ ನಿರ್ದೇಶನ, ನಟನೆ ಹಾಗೂ ಗ್ರಾಮೀಣ ಪ್ರದೇಶಗಳಲ್ಲಿ ಗುರುತಿಸಿ ಪ್ರೋತ್ಸಾಹಿಸುವುದು. ದೂರದರ್ಶನ ಚಂದನ ವಾಹಿನಿಯಲ್ಲಿ ತಾನು ನಿರ್ದೇಶಿಸಿದ ಅನೇಕ ನೃತ್ಯಗಳು ಪ್ರಸಾರಗೊಂಡಿವೆ. ದೇವರ ಮೂರ್ತಿ ರಚನೆಯಲ್ಲಿ ನಿಪುಣತೆ ಹೊಂದಿರುತ್ತಾರೆ. ತನ್ನನ್ನು ತಾನು ಸದಾ ಕಲಾರಂಗದಲ್ಲಿ ತೊಡಗಿಸಿಕೊಂಡು ಸಾವಿರಾರು ಪ್ರತಿಭೆಗಳನ್ನು ಗುರುತಿಸಿ ಕಲಾವಿದರನ್ನಾಗಿ ಮಾಡುವ ಕಾಯಕದಲ್ಲಿ ತೊಡಗಿರುವಂತಹ ನಮ್ಮಂಥ ಕಾರ್ಯಗಳನ್ನು ಗುರುತಿಸುವಂತೆ ಮಾಡಿದಾಗ ಖಂಡಿತವಾಗಿಯೂ ನಮ್ಮಂಥವರು ಬೆಳೆಯಲು ಸಹಕಾರಿಯಾಗುತ್ತದೆ ಎಂಬುದು ಇವರ ಮನಸ್ಸಿನ ಅಭಿಪ್ರಾಯ. ಅದೇ ರೀತಿ ಇವರಿಗೆ ಶ್ರೀದೇವರ ಆರೋಗ್ಯ ಸಕಲ ಸಂಪತ್ತನ್ನು ನೀಡಿ ಹರಸಲಿ ಎಂಬುದಾಗಿ ಈ ಮೂಲಕ ವಿನಂತಿದ್ದೇನೆ. ಇವರಿಗೆ ವಿ ನರಸಿಂಹ ವರ್ಮ, ಹಿರಿಯ ಕಾನೂನು ಅಧಿಕಾರಿ, ಶಿಸ್ತು ಶಾಖೆ, ಕರ್ನಾಟಕ ರಾಜ್ಯ ಸಾರಿಗೆ ಸಂಸ್ಥೆ ಬೆಂಗಳೂರು, ಇವರು ವೇದಿಕೆಗೆ ಆಗಮಿಸಿ ಸನ್ಮಾನವನ್ನು ಮಾಡಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತಿದ್ದೇನೆ. ಧನ್ಯವಾದಗಳು. ಕೇವಲ ಇಷ್ಟೇ ಕಾರ್ಯಕ್ರಮಗಳನ್ನು ಓಡಿಸುವ ಆಸೆ ಇಷ್ಟೇ, ಯಾಕಂದ್ರೆ ದೇವರ ಬಲಿ ಉತ್ಸವ ಇದೆ, ಅದೇ ರೀತಿ ನಮ್ಮ ಸ್ಯಾಕ್ಸೋಫೋನ್ ವಾದನೆ ಇದೆ. ಈ ಒಂದು ನಮಗೆ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿರುವಂತ ಚೈತನ್ಯ ಕಲ್ಲಡ್ಕ ದಯಮಾಡಿ ವೇದಿಕೆಗೆ ಆಗಮಿಸಬೇಕು. ಚೈತನ್ಯ ಕಲ್ಲಡ್ಕ. ಅನ್ವಿತಾ ವಿಟ್ಲ ಇವರ ಅಮ್ಮ ವಿಜಯಕ್ಕ ದಯಮಾಡಿ ನಮ್ಮ ಈ ಒಂದು ಇಂದಿನ ನಿರೂಪಣೆಯನ್ನು ಮಾಡಿರುವಂತಹ ಚೈತನ್ಯ ಕಲ್ಲಡಕ ಉತ್ತಮವಾದ ನಿರೂಪಣೆ, ಉತ್ತಮವಾದ ಸ್ವರ, ಅಷ್ಟೇ ಉತ್ತಮವಾಗಿ ಎಲ್ಲರ ಮನಸ್ಸನ್ನ ಗೆದ್ದಿದ್ದಾರೆ. ಇವರಿಗೆ ಇನ್ನಷ್ಟು ಶ್ರೀದೇವರು ಕಂಠವನ್ನ ನೀಡಲಿ, ಸ್ವಂತ ಕಂಠಕ್ಕೆ ಎಲ್ಲರೂ ತಲೆಬಾಗುವಂತೆ ಮಾಡಲಿ, ಹಾಗೆ ಅವರಿಗೆ ಶ್ರೀದೇವರು ಆಯುರಾರೋಗ್ಯ ಐಶ್ವರ್ಯ ಸಕಲ ಸಂಪತ್ತು ನೀಡಿ ಹರಿಸಲಿ ಎಂಬುದಾಗಿ ಈ ಮೂಲಕ ವಿನಂತಿಯನ್ನು ಹಾಗೂ ಪ್ರಾರ್ಥನೆಯನ್ನು ಮಾಡ್ತಾ ಇದ್ದೇವೆ. ಇವತ್ತಿನ ಈ ಕಾರ್ಯಕ್ರಮವನ್ನು ಬಹಳ ಸುಂದರವಾಗಿ ನಡೆಸಿಕೊಂಡಂತಹ ಆಮಂತ್ರಣ ಗ್ರಾಮೀಣ ಉತ್ಸವವನ್ನು ಬಹಳ ಉತ್ತಮ ರೀತಿಯಲ್ಲಿ ಮಕ್ಕಳನ್ನೆಲ್ಲ ಒಟ್ಟು ಸೇರಿಸಿಕೊಂಡು ಉತ್ತಮವಾದಂಥ ಕಾರ್ಯಕ್ರಮವನ್ನು ನೀಡಿದಂತಹ ಆಮಂತ್ರಣದ ವಿಜಯಣ್ಣನಿಗೆ ವಿಟ್ಲ ಪಂಚಲಿಂಗೇಶ್ವರ ದೇವರ ಗಂಧ ಪ್ರಸಾದವನ್ನು ನರಸಿಂಹವರ್ಮರು ವಿಟ್ಲಾರಮನೆಯವರು ನೀಡಬೇಕಾಗಿ ಅವರಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಮುಂದಿನ ಕಾರ್ಯಕ್ರಮ ಅನ್ವಿತಾ ವಿಟ್ಲ ಈಗ ತಾನೇ ಸನ್ಮಾನ
ಪಡೆದಿರುವಂತಹ ದಾಮೋದರ್ ಇವರ ಶಿಷ್ಯ. ಇವರು ಉತ್ತಮವಾಗಿ ಸ್ಯಾಕ್ಸೋಫೋನ್ ವಾದನವನ್ನ ಮಾಡ್ತಿದ್ದಾರೆ. ನಮ್ಮ ಆಮಂತ್ರಣ ಪರಿವಾರದ ಎಲ್ಲ ರಾಜ್ಯ ಮಟ್ಟದ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿ ಉತ್ತಮವಾದ ಹೆಸರನ್ನು ಕೂಡ ಗಳಿಸಿಕೊಂಡಂತ ವಿಟ್ಲದ ಈಕೆಯನ್ನ ನಮ್ಮ ಆಮಂತ್ರಣ ಪರಿವಾರದಲ್ಲಿ ಸುಮಾರು 3 ವರ್ಷಗಳ ಹಿಂದೆ ಸೇರಿಸಿಕೊಂಡಿದ್ದು. ಅದೇ ರೀತಿ ಇಂದು ಅವರ ತಂಡದೊಂದಿಗೆ ಉತ್ತಮವಾದ ಈ ಒಂದು ಸ್ಯಾಕ್ಸೋಫೋನ್ ವಾದನ ಜರುಗಲಿದೆ. ಎಲ್ಲ ತಂಡದ ಸಹ ಕಲಾವಿದರಿಗೂ ಈ ಸಂದರ್ಭದಲ್ಲಿ ಹಾರ್ದಿಕವಾಗಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ.
Thank you.